This program is brought to you by Sun Premium Refined Sunflower Oil, powered by Shashi Soap, Shashi Iddalli Koleya Mateli, Citadel Developers, Sadhguru Ayurveda, Gram Flour Soap, co-sponsored by ಮಾತೆರೆಗ್ಲ ಹಾಯ್ ನಾನು ಶ್ವೇತಾ ಕರ್ಕೇರ BC ರೋಡ್ ಉರ್ದು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7 ನಮ್ಮ ಟಿವಿ ಬರೋದುಂಡು ಇಟ್ಟು ನಾನು ಫಿನಾಲೆ ಕಂಟೆಸ್ಟೆಂಟ್ ಅದು ಸೆಲೆಕ್ಟ್ ಆತೆ ಎಲ್ಲಿಯಪ್ಪನಗರದಿಂಚ ಡ್ಯಾನ್ಸ್ ಮಲ್ಪೊಡು ಡ್ಯಾನ್ಸ್ ರೌಡು ಅತ್ತಂಡು ಆ್ಯಕ್ಟರ್ ರೌಡು ಅಂಚಪುರ ಆಸೆ ಇತ್ತಡು ಮಸ್ತ್ ಸ್ಕೂಲ್ ಡೇಸ್ಡು ಪೂರ ಡ್ಯಾನ್ಸ್ ಮಲ್ತೊಂದಿತ್ತ ಐದು ಬೊಕ್ಕ ಪೂರ ಸ್ಟಾಪ್ ಆಡು ಬೊಕ್ಕ ಮದಿಮ್ಯಾಂಡ್ ಬಾಲ್ಯಾಂಡ್ ಬೊಕ್ಕ ಹಸ್ಬೆಂಡ್ ಬಾಲಾಯಿ ಕೂಡಲೇ ಬುಡ್ದು ಪೋಯರು ಐದು ಬೊಕ್ಕ ಪೂರ ಆಸೆ ಅವು ಪೂರ ಮರತು ಪೋದಿತ್ತಡು ರೀಸೆಂಟ್ಲಿ ವಿನೋದ್ ಸರ್ ಎಂಕ್ಲ ಇಲ್ಲ ಬತ್ತಿಪ್ಪು ನಗರ ಪಂಡೇರು ನಮ್ಮ ಟಿವಿಡು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪ್ರೋಗ್ರಾಮ್ ಬರೋದುಂಡು ಸೀಸನ್ 7 ನಡತೊಂದುಂಡು ಆಡಿಷನ್ ಉಂಡು ಇಂಚನೆ ಕ್ಯಾಶುವಲ್ ಅದು ಪನೊಂದಿತ್ತೇರಾರು ಸೊ ಅಪ್ಪಾಗ ಎಂಕಾಂಡು ಎಂಕ್ಲ ಆಸೆ ಇತ್ತು ಡ್ಯಾನ್ಸ್ದ ಇತ್ತೆಲ್ಲ ಲೇಟ್ ಆತುಜಿ ಏಜ್ ಆವೊಂದುಂಡು ಬಟ್ ಲೈಫ್ ದಾಲ ಮಲ್ತದಿಜ್ಜಾಂಡು ನನ್ನಾಂಡ್ಲ ಒಂಚೂರು ಅಚೀವ್ ಮಲ್ಪೋಲಿ ಅತ್ತ ಚಾನ್ಸ್ ಉಂಡತ ಟ್ರೈ ಮಲ್ಪುಗ ಅಂದು ಅವರ ಮನಸ್ಸು ದಾಂಡು ಎನ್ನ ಅಕ್ಕಡ ಪಂಡೆ ಯಾನು ಅಕ್ಕ ನನ್ನ ಹಸ್ಬೆಂಡ ಪಾತೇರಿಯರು ಸೊ ಓಕೆ ಅಲ್ಲಿಗೆ ಇಷ್ಟ ಇತ್ತು ನಾ ಮಲ್ಪೋಲಿ ಟ್ರೈ ಮಲ್ಪೋಲಿ ಪಂಡೇರು ಅಂಚೆ ಟ್ರೈ ಮಲ್ಪುಗ ಅಂದು ಆಡಿಷನ್ಗೆ 5 ದಿನ ದುಂಬು ಪ್ರಿಪರೇಷನ್ ಮಂತದು ಆಡಿಷನ್ಗೆ ಬತ್ತದು ಆಡಿಷನ್ ಜಡ್ಜಸ್ ಸೆಲೆಕ್ಟ್ ಸೆಲೆಕ್ಟ್ ಆಯ್ರಂತ ಪನ್ನಾಗ ಮಸ್ತ್ ಖುಷಿ ಆಡಿಂಕ್ ಅವೇನ ಲೈಫ್ದ ಬೆಸ್ಟ್ ಮೂಮೆಂಟ್ ಚಂದಿರ ನಸುಕಿನ ಕನಸಿನಲ್ಲಿ ನಿನ್ನ ನೆನಪೇ ಸುಂದರ. ಹಾಯ್ ಮಾತೆರೆಗ್ಲ ನಮಸ್ತೆ ಯಾನ್ ವಿನೋದ್ ರಾಜ್ ಪಂಡದು ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೀವ್ BC ರೋಡು ಫೌಂಡರ್ ಆ್ಯಂಡ್ ಕೊರಿಯೋಗ್ರಾಫರ್ ಆದುಲ್ಲೆ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7 ನಮ್ಮ ಟಿವಿಡ್ ಒಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ರಿಯಾಲಿಟಿ ಶೋ ಬರೋಂದಿತ್ತಲು ಸೊ ನೆಕ್ ಈ ಕಾಂಪಿಟೇಷನ್ನ ಪಾಂಪ್ಲೆಟ್ಸ್ ಎನ್ನ ಕೈಗೆ ಬಂದಾಗ ಪ್ರಶಾಂತ್ ಸರ್ ಹಿಂಗೆ ಕಡಪದಿತ್ತೀರು ಸೊ ಐನು ಯಾನು ಸ್ಟೇಟಸ್ ಪಾಡ್ನಾಗ ಫಸ್ಟ್ ಎಂಕ್ ಈ ಕಾಂಪಿಟೇಷನ್ಗೆ ಯಾನು ಪಾರ್ಟಿಸಿಪೇಟ್ ಮನ್ಪೇನು ಪಂಡದು ಹಿಂಗೆ ಫಸ್ಟ್ ಎನ್ನ ಸ್ಟೇಟಸ್ಗೆ ರಿಪ್ಲೈ ಕೊಡ್ತೀನಿ ಶ್ವೇತಕ್ಕ ಸೊ ಶ್ವೇತಕ್ಕಡ ಆಯ್ತ ಬಗ್ಗೆ ಕೇಳಿರಿ ಎಂಚ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಎಂಚ ಎಂಕ ಮನ್ಪೋಲಿಯಾ ಯಾನ್ ಪಾರ್ಟಿಸಿಪೇಟ್ ಮನ್ಪೋಲಿಯಾ ಸೊ ಖಂಡಿತವಾದ್ಲ ಇರೆಗೆ ಮನ್ಪೋಲಿ ನೆಕ್ ಕೊರಿಯೋಗ್ರಫಿ ಇರ್ ಮನ್ಪೋರ ಆಯ್ತ ಬಗ್ಗೆ ದಾಲ ಪ್ಲಾನ್ ಇಜ್ಜ ನರೆಗೆ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7 ಅಂಡಲ್ಲ ಸೊ ಆಯ್ತ ವೀಡಿಯೋಸು ಆ್ಯಂಡ್ ನೆಕ್ ದುಂಬುದ ಸೀಸನ್ಸ್ ಪೂರ ಅರ್ತೂತೇರಿ ಬಟ್ ಆಯ್ತ ಪ್ಲಾನ್ మన ಕಾಂಪಿಟೇಷನ್ಗೆ ಎಂಚ ಪ್ರಿಪೇರ್ ಆಪುನಿ ನಾನು ಪಾರ್ಟಿಸಿಪೇಟ್ ಎಂಚ ಮನ್ಪುನಿ ಆಯ್ತ ಬಗ್ಗೆ ಯಾರಿಗೆ ಪ್ಲಾನ್ ಇಜ್ಜ ಸೊ ಯಾನ್ ಮನ್ಪೋಲಿ ಆಗೇಂಡಿರಿ ಯಾನ್ ಓಕೆ ಪಂಡೆ ಇರೇ ಖಂಡಿತವಾದ್ಲ ಮನ್ಪೋಲಿ ಕೊರಿಯೋಗ್ರಫಿಲ ಯಾನ್ ಮನ್ಪೆ ಅಂತ ಪಂಡೆ ಸೊ ಅಂಚನೆ ಕೊರಿಯೋಗ್ರಫಿ ಸ್ಟಾರ್ಟ್ ಮಾಡ್ತಾ ಆಡಿಷನ್ ರೌಂಡ್ ಸ್ಟಾರ್ಟ್ ಮಾಡ್ತಾ ಆಡಿಷನ್ ಅರೆಗೆ ದಾದನ ಒಂಜಿ ಪೋಡಿಗೆತನು ಯಾನ್ ಸೆಲೆಕ್ಟ್ ಆಪೇನ ಇಜ್ಜ ಅದು ಎಂಚ ಇಪ್ಪು ಕಾಂಪಿಟೇಷನ್ ಫಸ್ಟ್ ಟೈಮ್ ಅಟೆಂಡ್ ಆವೊಂದಿತ್ತೇರಾರು ನಮ್ಮ ಟಿವಿದಾಗಲೂ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರು ಐಟ ನಮ್ಮ ಇಲ್ಲದ ಬಾಲೆ ಶ್ವೇತಾ ಕಂಟೆಸ್ಟೆಂಟ್ ಆದ ಬೈದಲ್ಲಿ ಪ್ರೆಸೆಂಟ್ ಫೈನಲಿಸ್ಟ್ ಆದ ಬೈದಲ್ಲಿ ಮಸ್ತ್ ಖುಷಿತ ವಿಷಯ ಈ ಚಾನ್ಸ್ ಕೊಡ್ತಾನ ಚಾನಲ್ಗೆ ಫಸ್ಟ್ಗೆ ನಾನು ಅಭಿನಂದನೆ ಸಲ್ಲಿಸೋದಿಲ್ಲ ಎನ್ನಿದಿಜ್ಜಾಣಿ ನಾನು ಸೆಲೆಕ್ಟ್ ಆವೇ ಬಂದು ಟ್ರೈ ಮಲ್ಪುಗಂದು ಬರ್ತೀನಿ ಆಯ್ತು ಬೊಕ್ಕದಾದ ಅನ್ಪಂಡ ಇತ್ತು ಸೆಲೆಕ್ಟ್ ಆಯತ್ತೆ ಅಟ್ಲೀಸ್ಟ್ ಫಿನಾಲೆ ಮುಟ್ಟ ಈ ಜರ್ನಿ ಕಂಪ್ಲೀಟ್ ಮಲ್ಪೋಡು ಫಿನಾಲೆ ಮುಟ್ಟ ಅಂಡ್ಲ ಬರೋಡು ಅಂಚ ಆಸೆ ಆಂಡ್ ಆ ಟೈಮಡು ಅಕ್ಕ ಮಸ್ತ್ ಸಪೋರ್ಟ್ ಮಲ್ದೇರು ಎನ್ನ ಬಾಲೆನ 2 ತಿಂಗಳೊಡ್ದಿಂಚ ಇತ್ತ ಆಜು ವರ್ಷ ಎನ್ನ ಬಾಲೆಗೆ ಇತ್ತೆ ಮುಟ್ಟಲ್ಲ ಅಕ್ಕನೆ ತೋಂದುಲ್ಲೇರು ಸೊ ಚೂರು ಟೆನ್ಷನ್ ಫ್ರೀ ಆದು ಇಂಚಿ ಕಾನ್ಸಂಟ್ರೇಟ್ ಮಲ್ಪರ ಆಂಡ್
ಫ್ಯಾಮಿಲಿ ಮಸ್ತ್ ಸಪೋರ್ಟ್ ಮಲ್ಪೇರು. ಎಂಕ್ಲ ಶ್ವೇತಾ ನಮ್ಮ ಟಿವಿದ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಗೆ ಸೆಲೆಕ್ಟ್ ಆತೀರು. ಮಸ್ತ್ ಖುಷಿ ಆವೊಂದುಂಡು ದಾಯೆ ಪಂಡ ಎಲ್ಲೆರ್ದಿಂಚ ಡ್ಯಾನ್ಸ್ ಪೂರ ಮಲ್ತೊಂದಿತ್ತೀರು. ಡ್ಯಾನ್ಸ್ಡ್ ಮಸ್ತ್ ಇಂಟ್ರೆಸ್ಟ್ ಇತ್ತು ನಲ್ಲಿಗ್. ಸೊ ಐದು ಬೊಕ್ಕ ನಮ್ಮ ಮದ್ಮೆದ ಇಂಚ ಮ್ಯಾರೇಜ್ ಲೈಫ್ ಪೂರ ಮಸ್ತ್ ಸಫರ್ ಆತೀರು ಅಂಚಿಪ್ಪನಾಗ ಒಂದಿನ ಪಂಡೇರು ಆಡ್ತುದು ಯಾನಾಗಿ ಪೋಡ ಅಕ್ಕ ಅಂದೆಂಡ ಕೇನಾಗ. ಸೊ ಯಾನಿಲ್ಲಡ ಅಮ್ಮ ಹಸ್ಬೆಂಡ್ ಪೂರ ಪಾತಿರ್ದು ಓಕೆ ಮಾತಿಲ್ಲ ಓಕೆ ಅಂದು ಒತ್ತೊಂದಾರ ಕಡಪುರಿಯ. ಸೊ ಐಟ್ ಆಡಿಷನ್ ಸೆಲೆಕ್ಟ್ ಆತಿರು ಅವು ಮಸ್ತ್ ಖುಷಿ ಆಣೆಂಕ್ಲಿಗೆ. ಸರ್ಲ ಅಂಚನೆ ಪ್ರತಿ ಒಂದು ವಿಷಯನ ತಿದ್ದುದು ಇಂಚ ಇಂಚ ಮಲ್ಪೋಡು ಪಂದು ಕೊರೊಂದು ಪಂಡ ಇನ್ನು ಮುಟ್ಟ ಏನು ಈತು ವೆರೈಟಿ ಆಫ್ ಡ್ಯಾನ್ಸ್ ಮಲ್ದಿಜ್ಜಾಂಡ್. ಭರತನಾಟ್ಯ ಯಕ್ಷಗಾನ ಪೂರ ಮಂತೊಂದಿತ್ತೆ, ನಾಟಕಡ್ ಅಭಿನಯ ಮಲ್ತೊಂದಿತ್ತೆ. ಡ್ಯಾನ್ಸ್ ವೆರೈಟಿ ಈತು ಈ ಸೀಸನ್ಗೆ ಬರ್ತದೆ ಮಲ್ತೀನಿ ನಾನು. ಬಟ್ ಶ್ವೇತಾ ಅಕ್ಕನ ಬಗ್ಗೆ ಒಂಜಿ ಚೂರ್ಲ ನಮಗೆ ಕಂಪ್ಲೇಂಟ್ ಬನ್ನದಾಲೆಜ್ಜಿದೆ. ಆರ ಒಂಜಿ ಆಲ್ರೆಡಿ ಯಾರನ್ನ ಲೈಫ್ ಫುಡ್ಲ ಮಸ್ತ್ ಸ್ಟ್ರಗಲ್ ದೊತ್ತೊಂದಾರು ಮಿತ್ ಬೈದೇರು. ಅಂಚನೆ ಡ್ಯಾನ್ಸ್ ಅಂತ ಬಂದಾಗ ಐಟ್ ಆರು ಒಂಜಿ ಕಾಂಪಿಟೇಷನ್ ಅಟೆಂಡ್ ಆವೊಂದುಲ್ಲ ಅಂತ ಬಂದಾಗ ಹೆಂಗೆ ಖಂಡಿತವಾದ್ಲ ಏನು ಎಡ್ಡೆ ಏನು ಇನ್ನು ಮಂತು ತೋಜಿಪೋಡು ಯಾನ್ ಒಂಜಿ ಗ್ರ್ಯಾಂಡ್ ಫಿನಾಲೆ ಮುಟ್ಟ ಬರೋಡು ಮಾತೆರೆಗ್ಲ ಪ್ರೌಡ್ ಫೀಲ್ ಮನ್ಪೋಡು ಆ್ಯಂಡ್ ನನ್ನ ಲೈಫ್ ಒಂಜಿ ದಾದಾಂಡಲ ಅಚೀವ್ಮೆಂಟ್ ಮಲ್ಪೋಡು ಮನ್ನ ಒಂಜಿ ಉದ್ದೇಶಡಾರು ಯಾನ್ ಪಂಡದ ಕೊರ್ನೇನು ನೀಟ್ ಅದು ಪ್ರತಿ ಒಂಜೆಲ್ಲ ನೀಟ್ ಆದಾರು ಕಲ್ತೊಂದು ಬರ್ತೀರು ಅವು ಹೆಂಗೆ ಆರ್ನೈಟ್ ಮಸ್ತ್ ಖುಷಿ ಏನಿ. ಫಸ್ಟ್ ರೌಂಡ್ಗೆ ಥೀಮ್ ಕೊಡ್ತಿತ್ತಾರೆ ಎಂಕ್ಲಿಗೆ ಪಂಡ ಫೇವ್ರೆಟ್ ಕ್ಯಾರೆಕ್ಟರ್ ಮಲ್ಪೋಡು ಬಂದು ಅಪ್ಪ ಎಂಗ್ಳು ಸಾಯಿ ಪಲ್ಲವಿನ ಚೂಸ್ ಮಲ್ತಿತ್ತಾರೆ ರೌಡಿ ಬೇಬಿ. ಐಟೆಲ್ಲ 2-3 ಫಾರ್ಮ್ ಮಿಕ್ಸ್ ಮಲ್ತದ್ದು ಮಲ್ತೀನಿ. ಲೈಕ್ ಪಿಲಿ ಡ್ಯಾನ್ಸ್ ಎಲ್ಲ ಐಟ್ ಪಾಡ್ದ ಬೊಕ್ಕ ಟಪಾಂಗುಚ್ಚಿ ಕಂಟೆಂಪರರಿ ಪೂರ ಮಿಕ್ಸ್ ಮಲ್ತದ್ದು ಮಲ್ತೀನಿ. ಅವಲ್ಲ ಜಡ್ಜಸ್ಗೆ ಇಷ್ಟ ಆದಿತ್ತಂಡು ಐಟ್ ಎಂಕಲ್ ಜಡ್ಜಸ್ಗೋಸ್ಕರ ಡಿಬೇಟ್ ಮಲ್ತದ್ದು ಅಂಚ ಮಲ್ದಿನಿ. ಅಕಲ್ನ ರಿಯಾಕ್ಷನ್ ಎಂಚಪ್ಪುಂಡು ಗೊತ್ತಿಜ್ಜಾಣ ಎಂಕ್ಲಿಗೆ ಬಟ್ ಅಕ್ಲಿಗೆ ಇಷ್ಟ ಅಂಡವು ಪಿಲಿ ಡ್ಯಾನ್ಸ್ ಎಲ್ಲ ಪಾಡ್ನ ಅವಲ್ಲ ಇಷ್ಟ ಆದಿತ್ತಂಡು. The whole execution of the act was nice at Ethan, okay? ನೆಕ್ಸ್ಟ್ ಕ್ವಾರ್ಟರ್ ಫಿನಾಲಿಗೆ ಸೆಲೆಕ್ಟ್ ಆದು ಐಟ್ ಟ್ರಿಯೋ ಆಪ್ಷನ್ ಇತ್ತಂಡು ಪಂಡ ಕೊರಿಯೋಗ್ರಾಫರ್ ವಿತ್ ಫ್ಯಾಮಿಲಿ ಮೆಂಬರ್ನೊಟ್ಟಿಗೆ ಮಲ್ಪೋಡು ಬಂದು ಐಟ್ ಏನ ಕೊರಿಯೋಗ್ರಾಫರ್ಲ ಬೊಕ್ಕ ಏನ ಫ್ಯಾಮಿಲಿ ಮೆಂಬರ್ ಅದು ಏನ ಅಕ್ಕನ ಮಗೆ ಎನ್ನೊಟ್ಟಿಗೆ ಡ್ಯಾನ್ಸ್ ಮಲ್ತೇರು. ಐಟ್ಲ ಮಸ್ತ್ ಸಪೋರ್ಟ್ ಮಲ್ದೇರು ಸರ್ ಅವಡೆನ್ನ ಅಕ್ಕನ ಮಗೆ ಅವು ಏನು ಫಸ್ಟ್ ಟೈಮ್ ಆ ಸ್ಟೈಲ್ ಮಲ್ದಿನಿ ಈಜಿಪ್ಷಿಯನ್ ಬೊಕ್ಕ ಬೆಲ್ಲಿ ಡ್ಯಾನ್ಸ್ ಪೂರ ಟ್ರೈ ಮಲ್ತಾ ಐಟ್ ಎನ್ನ ಅಕ್ಕನ ಮಗೆ ಮಸ್ತ್ ಸಪೋರ್ಟ್ ಮಲ್ದೆ ರೈಟ್ ಎನ್ನ ಪ್ರತಿ ಒಂಜಿ ಸ್ಟೆಪ್ಸ್ ಇಲ್ಲ ಇಂದು ಇಂಚ ಮಲ್ಪೋಡು ಬಾಡಿ ಲ್ಯಾಂಗ್ವೇಜ್ ಇಂಚ ಚೇಂಜ್ ಮಲ್ಪೋಡು ಪ್ರತಿ ಒಂಜಿಲ್ಲ ಪಿನ್ ಟು ಪಿನ್ ಎಕ್ಸ್ಪ್ಲೇನ್ ಮಂತದ್ದು ಹಿಂಗೆ ಮಸ್ತ್ ಹೆಲ್ಪ್ ಮಲ್ದೇರು. ಒಂಜಿ ಫ್ಯಾಮಿಲಿ ರೌಂಡು ಅರ್ನ ಅಕ್ಕನ ಮಗೆ ಅಂಚ್ ಕರ್ಕೇರ ಮೇಲ ಪಾರ್ಟಿಸಿಪೇಟ್ ಮಂದಿತ್ತೆ. ಸೊ ಒಂಜಿ ಪೊರ್ಲದ ಒಂಜಿ ಡ್ಯಾನ್ಸ್ ನಮ್ಮ ಮಲ್ತೋಪಾಯ. ಸೊ ಈ ಡ್ಯಾನ್ಸ್ಗೆ ದಾದನ್ ಪಂಡ ಫಸ್ಟ್ಗೆ ಆರು ಜಡ್ಜಸ್ನಾಗಿ ಕಮೆಂಟ್ ಕೊರ್ನಾಗ ಒಂದು ನಿಕ್ಲೆಗೆ ಅಗತ್ಯ ಇತ್ತನ ಒಂದು ನಿಕ್ಲೆ ಬೋರ್ಡಾ ನೆನ್ನೆದ ಚೂಸ್ ಮಂತಾರೆ ಪಂಡದು ಶಾಕಿಂಗ್ ಕೊರಿ ಶಾಕ್ ಮಂತೀರಿ ಇಂಗ್ಲಿ ಅವೇ ಡ್ಯಾನ್ಸ್ ಪೂರ ಆಯ್ ಬೊಕ್ಕ ಜಡ್ಜಸ್ನ ಕುಲ್ದಾದ ಪಂಡೇರು ಪಂಡ ಎಂಗ್ಲಿ ದಾಲ ಲೈಕ್ ಆಯ್ಜಿ ಇಂದು ಕಾನ್ಸೆಪ್ಟ್ ಅಂಚ ಪೂರ ಪಂಡೇರು ಅಪಗ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಇತ್ತಡೆ ಇಂದು ಡ್ಯಾನ್ಸ್ ಮಸ್ತ್ ಲೈಕ್ ಆವು ಪಂಡ ಎಂಕ್ಲೆಗ್ಲ ಹೊಸ ಎಕ್ಸ್ಪೀರಿಯನ್ಸ್ ಜಡ್ಜಸ್ನಕ್ಲೆಗ್ಲ ಇಷ್ಟ ಆವೊಂದಿತ್ತು ಆಂಡ ಲೈಕ್ ಆಯ್ಜಿ ಅಂಚ ಪೂರ ನೆಗೆಟಿವ್ ಕಮೆಂಟ್ ಕೊರ್ನಾಗ ಫುಲ್ ಅಪ್ಸೆಟ್ ಆಯ ಎಂಕುಲ್ ಪಂಡ ಯಾನ್ ಸರ್ಗೆ ಪ್ರಾಮಿಸ್ ಮಲ್ದಿತ್ತ ಎಡ್ಡೆ ಮಲ್ಪೆ ಟ್ರಸ್ಟ್ ಮೀ ಬಂದದು ಎಂಡ ಡೈರೆಕ್ಟ್ ಎಲ್ಟನ್ ಸರ್ ಡೈರೆಕ್ಟ್ ಗೆಂಡಿರು ಎನ್ನ ಫಸ್ಟ್ ಕ್ವಶನ್ ಕೊರಿಯೋಗ್ರಾಫರ್ಗೆ. ಸೊ ಆರೆಗೆ ಈ ಸ್ಟೈಲ್ ಪತ್ತುಜಿ ಬಟ್ ಆಂಡಲ ಇರ್ದಾಯಿ ನಿನ್ನೆ ಮನ್ಪಾಯರ್ ಅಂತ ಪಂಡದು ಹಿಂಗೆ ಡೈರೆಕ್ಟ್ ಕ್ವಶನ್ ಪಾಡಿಯರು. You have to understand your contestant first. Okay, sir. Our Egyptian dance form pull malpera apunda ijjand. And I mulpar stage jat dencha tirtu popini sir gencha face touch pavni tension avondittadi. ಯಾನ್ಲ ಒಂಜಿ ಡ್ರಾಮಾ ಆರ್ಟಿಸ್ಟ್ ಆದಿಪ್ಪು ಆದುಲ್ಲೆ ಬಟ್ ಆರು ಎಲ್ಟನ್ ಸರ್ನ ಕ್ವಶನ್ಗೆ ಹೆಂಗೆ ರಿಟರ್ನ್ ದಾದ ಪನ್ನೊಡು ಹೆಂಗೆ ಅರ್ಥ ಇದೆ ಪಂಡ ಆತು ಮಿಸ್ಟೇಕ್ ಆಂಡ ಆತಿ ಆ ಮಂತಿನೆಟ್ಟು ಮಿಸ್ಟೇಕ್ ಆಂಡ
ಅದು ಆ ಕಾನ್ಸೆಪ್ಟ್ ತೊಗೊಂಡು ಮಿಸ್ಟೇಕ್ ಆನಂದ್ ಪಂಡದು ಫುಲ್ ಕನ್ಫ್ಯೂಸ್ ಆದ್ಕೊಂಡು ಬಟ್ ಎಟ್ ದ ಎಂಡ್ ಎಂಕ್ಲಿಗೆ ಮೂಜಿ ಜಡ್ಜಸ್ನಾಗಲ ಲಗದೊಂದು ಎಂಕ್ಲಿಗೆ ಗೋಲ್ಡನ್ ಬಜಾರ್ ಕೊರಿಯರು ಸರ್ಪ್ರೈಸ್ ಇತ್ತು ನಾವು ಎಂಕ್ಲಿಗೆ. ಅವರ ಕಾರಿಗೆ ಬಿಡ್ದು ಹೊರಡ ಸೆಮಿಫಿನಾಲ್ ಇಡ್ಲ ಗ್ರೂಪ್ ಕಾನ್ಸೆಪ್ಟ್ ಇತ್ತಡು ಐಕ್ 20 ಮೆಂಬರ್ಸ್ ಮ್ಯಾಕ್ಸಿಮಮ್ ಬೋರ್ಡ್ ಪನೊಂದಿತ್ತೇರು ಪಂಡ ಸ್ಕೂಲ್ ಸ್ಟಾರ್ಟ್ ಆತಿನ ಟೈಮ್ ಮಾತೆಲ್ಲ ಸ್ಕೂಲ್ದ ನೆಟ್ ಬ್ಯುಸಿ ಇಪ್ಪೇರು ಎಲ್ಲ ತಿಕ್ಕುಜೇರು ಅಂಚ 20 ಮೆಂಬರ್ ಒಲ್ತು ನಮ್ಮ ಅರೇಂಜ್ ಮಲ್ಪುನ ಒಂದು ಟೆನ್ಷನ್ ಇತ್ತ ಆಂಡ ಏನು ಸರ್ ಪಂಡ ಇಜ್ಜಿ ಅರೇಂಜ್ ಮಲ್ಪುಗ ಅದಂಡ ವ್ಯವಸ್ಥೆ ಮಲ್ಪುಗ ಅಂದ ನಮ್ಮ ಪ್ಲ್ಯಾನ್ ಬಂದು ಫಸ್ಟ್ 15 ಪ್ಲ್ಯಾನ್ ಮಾಡ್ದಿತ್ತ. ಸೊ ಆಫ್ಟರ್ ಕೊರಿಯೋಗ್ರಫಿ ಸ್ಟಾರ್ಟ್ ಮಂದೊಂದು ಪೋನಿತ್ತಲೆಗನೆ 15 ಬೋದು 20 ಆಂಡ್ 20 ಬೋದು 30 ಆಂಡ್ ನಮ್ಮ ಟಿ ವಿಡ್ದು ಓಕೆ ಇಂಕ್ಲಿಗೆ ಜಾಸ್ತಿ ಪಾಡೋಲಿ ಜನ ಅಂತ ಬಂದಾಗ ನಮ್ಮ 48 ಮುಟ್ಟಲ್ಲ ಪೋನ್ ಅವಳ ಹೊಸ ಕಾನ್ಸೆಪ್ಟ್ ಡಿವೋಷನಲ್ ಆ್ಯಕ್ಟ್ ಮಲ್ದಿನಿ ಇಂಕುಲು ಎಡ್ಡೆ ಬರೋಂದಿತ್ತು ಅವಳ ಯಾನು ಫಸ್ಟ್ ಟೈಮ್ ಟ್ರೈ ಮಲ್ದಿನಿ ಪ್ರಾಕ್ಟೀಸ್ ಪೂರ ಎಡ್ಡೆ ಬರೋಂದಿತ್ತಡು. ಸೊ ಎನ್ನ ಮಿತ್ತು ಕಾನ್ಫಿಡೆನ್ಸ್ ಇಡಕುಲು ಚೂರು ಎಕ್ಸ್ಟ್ರಾ ಆ್ಯಡ್ ಮಲ್ತದ ಪೂರ ಮಲ್ದೇರು. ಯಾನ್ ಪೊರ್ಬು ಆಂಡಲ ಎನ್ನ ಅಪ್ಪೆ ಭಾಷೆ ಕೊಂಕಣಿ ಆಂಡಲ ಯಾನ್ ಪುಟ್ಟುದಿನಿ ತುಳುನಾಡ್ದ ಮನ್ನಡೆ ಬಟ್ ಐ ಡೋಂಟ್ ನೋ ಹೌ ಮಚ್ ನಿಕ್ಲು ಏತ್ ನಂಬರ್ ಒಂದೇ ನಂಗೆ ಗೊತ್ತಿಜ್ಜಿ ಬಟ್ ಒನ್ ಆಫ್ ದ ಫೇವ್ರೆಟ್ಸ್ ಗಾಡ್ ಪಂಡ ಎನ್ನ ಲಾರ್ಡ್ ಶಿವ 48 ಡಾನ್ಸಸ್ನಾಗ್ಲೇನು ಪಾಡ್ದು ಒಂಜಿ ಕೊರಿಯೋಗ್ರಫಿ ಮಲ್ತದ ಐನ್ 25 ಡೇಸ್ ಫುಲ್ಲು ಟೀಮ್ದೊಟ್ಟಿಗೆ ಎಂಕಲ್ ಮಸ್ತ್ ಬಂಗ ಬೈದವನಂಡ ಆಯ್ನು ಎಂಚ ಏನು ನಿಕ್ಲನೊಟ್ಟಿಗೆ ಶೇರ್ ಮನ್ಪೋಡು ಬಂಡದ ಆತು ಎಂಕ್ಲಿಗೆ ಬಂಗ ಒಂದನು ದೆನ್ ಆತು ಜರ್ನಿದ ಹ್ಯಾಪಿ ಮೂಮೆಂಟ್ಲ ಐತಂಡು ಐಟ್ ಆತ ಕಷ್ಟಲ ಐತಂಡು ಬೊಕ್ಕ ಮಾತೇರ್ನಲ್ಲ ಸಪೋರ್ಟ್ ಐಟ್ ಮಸ್ತ್ ಮುಖ್ಯ ಆದಿತ್ತಂಡು. ಆ್ಯಸ್ ಅ ಕೊರಿಯೋಗ್ರಫರ್ ಸೆಮಿಫಿನಾಲೆಗೆ ಆ್ಯಕ್ಚುಲಿ ಪನ್ನೋಡನ ಒಂದು ಫಿನಾಲೆಗೆ ಆಪುನಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ವೆರಿ ಹಾನೆಸ್ಟ್ಲಿ ಆಂಡ ಸ್ಟೇಜ್ ಮಲ್ಪನಾಗ ಒಂಚೂರು ಸ್ಲಿಪ್ ಆದ ಬೂರಿಯ ನಾವು ಪ್ರಾಕ್ಟೀಸ್ ಎಡ್ಡೆ ಬರುಂತುಂಡು ಆಂಡ ಸ್ಟೇಜ್ ಬೂರಿಯ ಅವೊಂಜಿ ಬೇಜಾರು ಅವತ್ತು ನಡ ಎಂಕ್ಲ ಡ್ಯಾನ್ಸ್ ಅವು 100% ಬೈದು ಅವೊಂಜಿ ವಿಷಯ ಜಡ್ಜಸ್ ನಕಲು ಪಾತೇರಿ ಇರ್ಬೇಕು. ಆ ಫಿನಾಲಿಗೆ ಸೆಲೆಕ್ಟ್ ಆಪ್ನ ಮೂಮೆಂಟ್ ಅವು ಲೈಫ್ ಏನಪ್ಪ ಅಂತನು ಲೈಫ್ ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಬಟ್ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಇನ್ನು ಪುದರ್ ಪಂಡದು ಇದು ಸೆಲೆಕ್ಟ್ ಆತರ ಪನ್ನಾಗ ಲೈಫ್ ಅವೊಂಜಿ ಏಪಲ ನೆನಪಿಪ್ಪು ನಂಚಿತ್ತು ಒಂಜಿ ಹ್ಯಾಪಿ ಮೂಮೆಂಟ್. ಶ್ವೇತಕ್ಕನ ಬಗ್ಗೆ ಮಾಡೋದಂಡ ಶ್ವೇತಕ್ಕಾಗ ಕಂಟಿನ್ಯೂ ಒಂಜಿ 15 ಡೇಸ್ ಲೀವ್ ಪಾಡ್ಪಾಯ ನಮ್ಮ ಮಾರ್ನಿಂಗ್ ಟು ಟಿಲ್ 9 o'clock 10 o'clock ಮುಟ್ಟ ಆರೆಗೆ ಫುಲ್ ಪ್ರಾಕ್ಟೀಸ್ ಎಂಚ ಒಂದು ಮಂಡ ಫಸ್ಟ್ ದ ಮಾರ್ನಿಂಗ್ ಸೆಷನ್ 9 to 12 ಮುಟ್ಟ ಪ್ರಣಾಮ್ಯ ಬೇರೆ ಲೆಬ್ಡದು ನಮ್ಮ ಕ್ಲಾಸಿಕಲ್ ಟ್ರೈನಿಂಗ್ ಆಗಲಿ ಅರೆಗೂ ಕೊರೊಂದಿತ್ತ. ಸೊ ಆಫ್ಟರ್ ದ್ಯಾಟ್ ಒಂಜಿ ಗಂಟೆ ಒಂಜಿ ಫ್ರೀ ಕೊರೊಂತ ಫ್ರೀ ಕೊಡ್ದು ಪಿರ ಅರೆಗೆ ನೆಕ್ಸ್ಟ್ ರೋಷನ್ ಸರ್ ಕ್ಲಾಸ್ ದೊಂತೀರಿ ರೋಷನ್ ಸರ್ನ ಕ್ಲಾಸ್ ಟಿಲ್ 4 o'clock ಮುಟ್ಟ ಅಂತನು ಐದೊಕ್ಕ ಒಂಜಿ 30 minutes ರೆಸ್ಟ್ ಆದು 4:30 ಹಿಡಿದು ನಮ್ಮ ಕ್ಲಾಸ್ ಸ್ಟಾರ್ಟ್ ಗ್ರೂಪ್ ಡ್ಯಾನ್ಸ್ದ ಕ್ಲಾಸ್ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆವಂತನು ಅವು ಟಿಲ್ 9 o'clock ಮುಟ್ಟ ಆವಂದಿತ್ತೇನೆ. ಇಜ್ಜಾಂದಿನ ಹೊಸ ಎಕ್ಸ್ಪೀರಿಯನ್ಸ್ ಕೊರ್ನಿಕ್ ನಮ್ಮ ಟಿ ವಿ ಚಾನಲ್ಗೆ ಬೊಕ್ಕ ಪ್ರಶಾಂತ್ ಸರ್ಗೆ ನಮ್ಮ ಜಡ್ಜಸ್ ಆವಡು ಹೋಸ್ಟ್ ಆವಡು ಮಾತರಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ದಯಪಂಡ ಮಮ್ಮೀಸ್ನಕು ಮದ್ಮಾಯದ ಬಾಲಾಯಿ ಬೊಕ್ಕಾಕ್ಲ ಲೈಫ್ ಸ್ಟೈಲ್ ಚೇಂಜ್ ಆಪುಂಡು ಸ್ಟ್ರೆಸ್ ಇಪ್ಪುಂಡು ಓಲ ಬೊಡ್ಚಿ ಪೂರ ಬುಡ್ದಿಪ್ಪೇರು ಜಾಬ್ ಪೋಪೇರು ಆಂಡಲ ಇಂದು ಪೂರ ನಮ್ಮ ಊರುಡು ಈ ಒಂಜಿ ಆಪರ್ಚುನಿಟಿ ಕಂತಿನ ಮಸ್ತ್ ಖುಷಿತ ವಿಚಾರ.
ಚಾನಲ್ಗೆ ಅವಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಪನೋಡು ಅಂಚನೆ ಪ್ರಶಾಂತ್ ಸರ್ಗ್ಲ ಈ ಚಾನ್ಸ್ ಕೊರ್ನೆಕ್ ವಿನೋದ್ ಸರ್ ಎನ್ನ ಕೊರಿಯೋಗ್ರಾಫರ್ ಬಕಾರ್ನ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ ಅಜ್ಜಲ್ಲ ಮಸ್ತ್ ತಿದ್ದುದು ಎಲ್ಲೇ ಜೋಕ್ಲಿಗೆ ಪನ್ಲೆಕ್ಕ ಪಂದು ಕೊಡ್ದು ಎನ್ನ ಅಕ್ಕನ ಮಗೆಲ್ಲ ಅಂಚನೆ ಅಕ್ಕಲ್ ಕಲ್ಪನೆ ಸ್ಟೆಪ್ಸ್ನ ಆಯೆಲ್ಲ ಚೂರು ಕರೆಕ್ಷನ್ ಮಲ್ತೊಂದು ಅಕ್ಕಲ್ಲ ಮಸ್ತ್ ಸಪೋರ್ಟ್ ಮಲ್ದೇರು ಅಂಚನೆ ಡ್ಯಾನ್ಸ್ದ ಟೀಮ್ಲ ವಿನೋದ್ ಸರ್ನ ಅಕ್ಕಲ್ನ ಪೇರೆಂಟ್ ಇಲ್ಲ ಅಂಚನೆ ಪ್ರಾಕ್ಟೀಸ್ ಅನ್ನಾಗ ಬತ್ತು ಕುಲ್ಲುದು ಮಸ್ತ್ ಮೋಟಿವೇಟ್ ಮಲ್ಪುನಿ ಯು ಕ್ಯಾನ್ ಡೂ ಇಟ್ ಮಂತ್ಲೆ ಎಂದು ಶ್ವೇತಕ್ಕೆ ಮೇಯ್ನ್ಲಿ ಸಪೋರ್ಟ್ ಆದ ತೆಗೆದೀನಿ ಆರ್ನ ಸಿಸ್ಟರ್ ಹರಿಣಿ ಅಕ್ಕ ಸೊ ಆರ್ನ ಒಂಜಿ ಸಪೋರ್ಟ್ ಇತ್ತಂಡು ಅಂಚನೆ ಹರಿಣಿ ಅಕ್ಕನ ಬಗ್ಗೆ ನೋಡೋದಂಡ ಎಂಕಲ್ಲ ಈತ್ ರೌಂಡ್ಸುಡು ಎಂಕ್ಲಿಗೆ ಪ್ರತಿ ಒಂಜಿ ಎಂಕಲ್ಲ ಕಾಸ್ಟ್ಯೂಮ್ ಸ್ಟಿಚ್ ಮಂತ್ ಕೊಡ್ತೀನಿ ಅವು ಟಿಲ್ ಮಾರ್ನಿಂಗ್ ಮುಟ್ಟ ಆತಂಡು ನೈಟ್ ಕುಲ್ಲೋದು ಮಾರ್ನಿಂಗ್ ಮುಟ್ಟ ಮಂದೇರು ಅವು ಹರಿಣಿ ಅಕ್ಕ ಮಂದಿನಿ ಎಂಗಲ ಕಾಸ್ಟ್ಯೂಮ್ ಡಿಸೈನರ್ ಆದ ಎಂಗಲ್ ಹರಿಣಿ ಅಕ್ಕನ ನಾನು ಈ ಟೈಮ್ ನಾನು ಅಪ್ರಿಷಿಯೇಟ್ ಮಾಡ್ಪೆ ಆರು ಕಷ್ಟ ಬತ್ತಿನ ಕರೆಗೆ ಈ ಸ್ಟೇಜ್ ಒಂಜಿ ಆರು ವಿನ್ನರ್ ಆದು ಅರಿಗೆ ಒಂಜಿ ಎಡ್ಡೆ ಪುದರ್ ಬರಡು ಬಂದು ಎನ್ನ ಒಂಜಿ ಆಶಯ ಎನ್ನ ಫ್ಯಾಮಿಲಿಲ ಅಂಚನೆ ಪ್ರತಿಯೊರೆಗ್ಲಾಕಲ್ನ ಫ್ಯಾಮಿಲಿ ಅಪ್ಪ ಅಮ್ಮ ಮಸ್ತ್ ಗ್ರೇಟೇ ಆಂಡ ಎನ್ನ ಅಪ್ಪ ಅಮ್ಮ ಮಸ್ತ್ ಸ್ಪೆಷಲ್ ದಾಯಪಂಡ ಪ್ರತಿ ಒಂಜಿ ಎನ್ನ ಲೈಫ್ಡು ಬತ್ತಿನ ಪ್ರಾಬ್ಲಮ್ ಉಡ್ಲ ಎನ್ನ ಕೈ ಬುಡಂದೆ ಏರಿ ಎನ್ನನ್ನು ಯಾನ್ ನಂಬುದು ಏರೇನು ಜೀವನ ಮಂತರ ಪಿದಾಡ್ದಿತ್ತೆ ಅಕ್ಕಲು ಎಂಕ್ ನಡು ಸಾದಿಡು ಬುರ್ದು ಪೋಂಡಲ ಮರ್ಯಾದಿಗೆ ಅಂಜಂದೆ ಈ ಎನ್ನ ಮಗಳಿನ ಯಾನ್ ತುಪ್ಪ ಪಂದು ಇತ್ತೆ ಮುಟ್ಟಲ ಎನ್ನ ಕೈ ಪತ್ತದು ಎನ್ನ ಬಾಲೆನ ಅಕ್ಕಲ್ನ ಬಾಲೆ ಲೆಕ್ಕ ತೂಂದು ಮಾತರಿಗೆ ನಮಸ್ಕಾರ ಎನ್ನ ಬುಧರು ಮಹಾಬಲ್ ಪಂಡದು ಶ್ವೇತನ ಪಪ್ಪ ಒಂದು ಶ್ವೇತನ ಅಮ್ಮ ಎನ್ನ ರಡ್ಡಿ ಮಗಲಾಲ್ ಶ್ವೇತ ನಮ್ಮ ಟಿ ವಿ ದ ಚಾನಲ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪ್ರೋಗ್ರಾಮ್ ಬರ್ಪುಂಡು ಏನು ಪಾರ್ಟಿಸಿಪೇಟ್ ಮಲ್ಪಂದು ಪಂಡಾಲು ಅಂಚ ಎಂಕಲ ಒಪ್ಪಿಗೆ ಪಂಡ ದಾಯ ಬಂದಂಡ ಅಲ್ನ ವೈವಾಹಿಕ ಜೀವನಡು ಮಸ್ತ್ ಪ್ರಾಬ್ಲಮ್ ಆಡು ಮಸ್ತ್ ಬೇಜಾರು ಎಂಕ್ಲು ಇತ್ತಲಿ ಅಂಚ ಆಲು ಖುಷಿ ಟಿಪ್ಪೋಡು ಪಂಡದು ಅಲ್ನ ಆಶಯದ ಲೆಕ್ಕನೆ ಎಂಗ್ಲು ಆನ್ಲೈನ್ ಮರ್ಮೇಲೆ ಮಲ್ಲ ಮರ್ಮೇಲೆ ಸಪೋರ್ಟ್ ಮಲ್ತದು ಹೋದು ಫಸ್ಟ್ ಹಿಡಿದು ಬತ್ತಿನ ಲಾಸ್ಟ್ ಮುಟ್ಟಲ್ಲ ಫೈನಲ್ ಮುಟ್ಟಲ್ಲ ಸೆಮಿಫೈನಲ್ ಮುಟ್ಟಲ್ಲ ಬತ್ತದು ಫೈನಲ್ ಬೈದಲ್ಲಿ ಈವನ್ ಎನ್ನ ಅಕ್ಕ ಬಾವಲಾತೆ ಎನ್ನ ಬಾಲೆಗೆ ಒಯ್ಕಲ ಕಮ್ಮಿ ಮಲ್ಪಂದೆ ಎನ್ನಲ್ಲ ಬಾಲೆ ಲೆಕ್ಕ ತೂವೊಂದು ಈವನ್ ಯಾನ್ ಆಡಿಷನ್ಗೆ ಪೋಪೆ ಇಂಚಿತ್ನ ಶೋಗೆ ಪೋಪೆ ಪನ್ನಾಗ ಓಕೆ ನಿಕ್ಕು ಖುಷಿ ಆಪುಂದಂಡ ಪೋಲ ಮನ್ಪುಲ ಎಂಕಲ್ ಸಪೋರ್ಟ್ ಮಲ್ಪು ಅಂದು ಕೈ ಬುಡಂದ ಇಡೇ ಮುಟ್ಟ ಫಿನಾಲೆ ಮುಟ್ಟ ಬತ್ತು ಅಕ್ಲೆಲ್ಲ ಮಸ್ತ್ ಖುಷಿ ಉಂಡು ಆಡ ಫಿನಾಲೆ ಮುಟ್ಟ ಬತ್ತು ಈಯೇ ವಿನ್ನರ್ ಆವೋಡು ಈತ ಲೈಫ್ ಬಂಗ ಬತ್ತಿನಿಕ್ ಒಂಜಿ ದದಾನ ಒಂಜಿ ಅಚೀವ್ ಮಲ್ಪೋಡು ಮಾತೆರೆಗ್ಲ ತೊಷ್ಪಾವಡು ಪಾತೆರ್ನಕ್ಲೆ ಪೂರ ಉತ್ತರ ಕೊರೋಡು ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲೇರು ಶ್ವೇತ ಪಂಡಲ್ ಬಾವಕ ಇಂಚೆ ಪ್ರೋಗ್ರಾಮ್ ಉಂಡು ಯಾನೈಟ್ ಕಂಟೆಸ್ಟೆಂಟ್ ಮಲ್ಪ ಆವಡ ಪಂಡದು ಕೇಂಡಲ್ ನಿಕ್ ಇಷ್ಟ ಉಂಡು ಆಲ ಅಲ್ಲಿಗೆ ತುಂಬೆ ಡ್ಯಾನ್ಸ್ ಪಂಡ ಮಸ್ತ್ ಇಷ್ಟ ಆಲನದ್ದು ಎನ್ನ ಬಡಿದಿನ ಫ್ಯಾಮಿಲಿಗೆ ಮಾತೆರೆಗ್ಲ ಡ್ಯಾನ್ಸ್ ಪಂಡ ಮಸ್ತ್ ಇಷ್ಟ ಅಂಚೆ ನಮ್ಮ ಮಗೆಲ್ಲ ಡ್ಯಾನ್ಸರ್ ಅಂಚದು ನಿಕ್ ಇಷ್ಟ ಇತ್ತು ಪೋಲ ಪಂಡೇನು ಆಲ್ ಮುಂದೆಟ್ಟು ಜಯಶಾಲಿ ಆದ ಆಲ್ ಫಸ್ಟ್ ಪ್ರೈಸ್ ವಿನ್ನರ್ ಆದ ಬರೋಡು ಪಂಡದು ಇಡೀ ಎಂಕಲ್ನ ಕುಟುಂಬದಕ್ಕೆಲ್ಲ ಮಾತಿರ್ನಲ್ಲ ಅಲ್ಲಿಗೆ ಹಾರೈಕೆ ಜಯತು ಜಯತು ದೇವೋ ಜಯತು ಜಯತು ಕೃಷ್ಣ ಜಯತು ಜಯತು ದೇವೋ ಜಯತು ಜಯತು ಕೃಷ್ಣ
ಗ್ರ್ಯಾಂಡ್ ಫಿನಾಲೆ ಮುಟ್ಟ ಬರೋದಂಡ ಐಗೆ ಮೇಯ್ನ್ಲಿ ಒಂಜಿ ಡ್ಯಾನ್ಸ್ ಒಂದು ಬಂದಾಗ ಫೈನಾನ್ಷಿಯಲಿ ಒಂಚೂರು ಸಪೋರ್ಟ್ ಬೋರ್ಡೇ ಆಪುನು. ಸೊ ಈ ಒಂಜಿ ಪ್ರತಿ ಒಂಜಿ ದಿನ ನಮ್ಮ ಒಂಜಿ ಯಾನ್ ಇಂಜಾಂಡಲ ಕೇಳಿನಾಗ ಆಪುಜಿ ಪನಂದೆ ಐನ್ ದೊತ್ತೊಲ್ಲ ಐನ್ ಮನ್ಪುಲ ಪ್ರತಿಯೊಂಜಿ ರೌಂಡುಗಳ ಯಾನ್ ನಿನ್ನ ಪಿರೋಡುಲ್ಲ ಎಂಜಿನ ಬೋರ್ಡನ್ನೆಲ್ಲ ಮನ್ಪು ನೀಕು ಸಪೋರ್ಟು ಎನ್ನ ಕಡೆ ಹಿಡಿದು ಖಂಡಿತ ಬದಲ ಉಂಡು ಪನ್ನದು ಪಂತೀನಿ. ಸತೀಶ್ ಸರ್ ಮೇರೇನಿ ಯಾನ್ ಈ ಟೈಮ್ ಯಾನ್ ಆರ್ನ ಪುದರ್ ಯಾನ್ ಪನೋಡೆ ಆಪುಂದೆ ಡ್ಯಾನ್ಸ್ ಈತ ವೆರೈಟಿ ಇಪ್ಪುಂಡು ಐಟ್ ಇಂಚ ಇಂಪ್ರೂವ್ ಮಲ್ತೊಂದು ಪೋಲಿ ನನ್ನೆಲ್ಲ ಕಲ್ಪೆರ ತಿಕ್ಕೊಂಡು ಇನ್ನು ಪೂರ ಜಡ್ಜಸ್ನಕ್ಲು ನಮಗೆ ಪಂದು ಕೊರ್ಪಿನಿ ಮೂಜಿ ಜಡ್ಜಸ್ನಕುಲ್ಲ ಅಕ್ಲೆಗ್ಲ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಜಡ್ಜಸ್ನಕ್ಲೆಗ್ ಒಕ್ಕ ಹೋಸ್ಟ್ ಲಾಂಚನೆ ಸಪೋಸ್ ಇನ್ ಕೇಸ್ ಜಡ್ಜಸ್ದಲ್ಲ ನಮ್ಮ ಡ್ಯಾನ್ಸ್ ನೆಗೆಟಿವ್ ದಾದಂಡ್ಲ ಇತ್ತನ ಪಂಡೆಂಡ ಓಕೆ ಇಟ್ಸ್ ಓಕೆ ನೆಕ್ಸ್ಟ್ ಟೈಮ್ ನಾನು ಎಡ್ಡೆ ಮಲ್ಪೊಲಿ ಪಂದು ಆರ್ಲ ಚೂರು ಚಿಯರ್ ಅಪ್ ಮಲ್ತೊಂದು ಎಡ್ಡೆ ಹೋಸ್ಟಾರ್ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಶ್ವೇತಕ್ಕನ ಅಮ್ಮ ಆರು ನಮ್ಮ ಕೌಲಿ ಇಲ್ಲಲ್ಲಿ ಪೋದನಾಗ ನಮ್ಮ ಪ್ರಾಕ್ಟೀಸ್ ಮನ್ನಾಗ ನಮಗೆ ಬಂಜಿಗೆ ಆವಡು ಅತಿಜಿಂದ ಎಂಜಿನೇ ವಿಷಯ ಆವಡು ಆರೈನು ಕ್ಲಿಯರ್ ಅದು ನಮಗೆ ಪಂಡ ಒಂಜಿ ನಮ್ಮ ತನ್ನ ಇಲ್ಲದ ಮಗಲೇಕ ನಮ್ಮನ್ನು ಟ್ರೀಟ್ ಮಾಡ್ತೀರಿ ಆಗಲ್ಲ ಫುಲ್ ಫ್ಯಾಮಿಲಿ ದಾದ ಮಂದಿರ ಪಂಡ ಒಂಜಿ ಇಲ್ಲದ ಮೆಂಬರ್ ಫ್ಯಾಮಿಲಿ ಮೆಂಬರ್ ಅಂತ ಪಂಡದ ಒಂಜಿ ಟ್ರೀಟ್ ಮಾಡ್ತೀರಿ. ಎನ್ನ ಬಾಲೆಗೆ ಮಸ್ತ್ ಆಸೆ ಉಂಡು ಯಾನ್ ಫಿನಾಲೆಗೆ ಬರೋಡು. ಲಾಸ್ಟ್ ಟೈಮ್ ಗ್ರೂಪ್ ಉಡಿ ಎನ್ನ ಬಾಲೆಲ್ಲ ಪಾರ್ಟಿಸಿಪೇಟ್ ಮಲ್ತಿತ್ತೇರು. ಸೊ ಎಡ್ಡೆ ಡ್ಯಾನ್ಸ್ ಮಲ್ಪು ನಿಂದು ಹೋಸ್ಟ್ ಕೇಳಿನಾಗ ಎನ್ನ ಅಮ್ಮನೇ ಎಡ್ಡೆ ಡ್ಯಾನ್ಸ್ ಮಲ್ಪು ನೀನು ಪಂಡೇರು ಯಾನ್ ಇಲ್ಲಲ್ಲಿ ಬತ್ಕೇಂಡು ಇರ್ದಾಯಿಗೆ ಅಂಚ ಪಂಡೇರು ಇರ್ ಅಮ್ಮನೇ ಎಡ್ಡೆ ಡ್ಯಾನ್ಸ್ ಮಲ್ಪುನಿ ಅಕ್ಲಿಂದ ಎಡ್ಡೆ ಡ್ಯಾನ್ಸ್ ಮಲ್ಪುನ್ ಪಂಡ ಈರ್ ವಿನ್ನರ್ ಆಪುಚಾರತ್ತೆ ಐಕೆ ಈರ್ ಎಡ್ಡೆ ಡ್ಯಾನ್ಸ್ ಮಲ್ಪುನ್ ಪಂಡೆ ಏನು ಪಂಡೇರು ಎಲ್ಲೇ ಬಾಲ ಈಗ ಗೊತ್ತಿಜ್ಜು ಬಟ್ ಮನಸ್ಸು ಬರ್ತೀನಿ ಏನು ಪಂಡೇರು. ಇದು ಶಿವ ಶೋಕ್ ಡ್ಯಾನ್ಸ್ ಮಲ್ದಿನ ಮಮ್ಮಿ ಶೋಕ್ ಡ್ಯಾನ್ಸ್ ಮಲ್ದಿನ ಇರತ್ತೆ ಮಮ್ಮಿ ಶೋಕ್ ಡ್ಯಾನ್ಸ್ ಮಲ್ಪನೆ ಕೊರಿಯೋಗ್ರಾಫರ್ ಸರ್ ಎಡ್ಡೆ ಡ್ಯಾನ್ಸ್ ಮಲ್ಪನೆ ಮಮ್ಮಿ ಎಡ್ಡೆ ಡ್ಯಾನ್ಸ್ ಮಲ್ಪನೆ ಜಡ್ಜ್ ನಕಲು ಎಡ್ಡೆ ಡ್ಯಾನ್ಸ್ ಮಲ್ಪನೆ ಸಿಂಪಲ್ ದಾದ ಬಣ್ಣ ಕೇಳಿ ಮೈ ಮಮ್ಮ ಸ್ಟ್ರಾಂಗೆಸ್ಟ್. ಅರೆಗ್ಲ ಮಸ್ತ್ ಆಸೆ ಉಂಡು ಮಮ್ಮಿ ಇದು ಶೋಕ್ ಡ್ಯಾನ್ಸ್ ಮಲ್ಪೋಡು ಸರ್ ನಕಲ್ ನೆರ್ನಾಗ ಅಕುಲು ಈ ತಪ್ಪು ಮಂತಿನೇ ಅಕುಲು ನೆರ್ಪೇರು ಈ ಎಡ್ಡೆ ಮನ್ಪುಲೆ ಅಪ್ಪಾಗ ನೆರ್ಪು ಜೇರು ಪುರ ಮನ್ಪೇರು. ಸೊ ಎನ್ನ ಬಾಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ನಮ್ಮ ಟಿ ವಿ ಚಾನಲ್ದ ಈ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಶೋಡ್ದಾದ್ರ ಮಸ್ತ್ ಮಮ್ಮಿ ನಕ್ಲೆಗ್ ಅಕ್ಲೆಡ ಒಂಜಿ ಆಸೆ ಇಪ್ಪುಡು ಯಾನ್ಲ ಡ್ಯಾನ್ಸ್ ಮಲ್ಪೋಡು ಬಟ್ ಮದ್ಮೆ ಅದು ಜೋಕ್ಲದ ಅವನ್ ಪೂರ ಮರತ್ ಪುಡ್ದಿಪ್ಪರು ಅಣ್ಣ ಮಮ್ಮಿ ಆಯ್ ಬೊಕ್ಕಲ ಬಾಲ ಆಯ್ ಬೊಕ್ಕಲ ಅಕ್ಲೆಗ ಓಕೆ ಎಂಕ್ಲೆಗ್ಲ ಒಂದು ಚಾನ್ಸ್ ಉಂಡು ಮಲ್ಪೊಲಿ ಪಂದು ಆ ಹೋಪ್ಸ್ ಕೊರ್ನ ಚಾನಲ್ಗೆ ಮಸ್ತ್ ಥ್ಯಾಂಕ್ಸ್. ಸ್ಟಾರ್ಟಿಂಗ್ ಶ್ವೇತ ನಮ್ಮ ಇಲ್ಲಡೆ ಡ್ಯಾನ್ಸ್ ಪೂರ ಮಲ್ದು ಅಂತಲ್ಲ ಇಲ್ಲಡೆ ಬಂಡ ಇಲ್ಲಡೆ ಮಸ್ತ್ ಜಾಗಿತ್ತಂಡು ಅಂಚ ಅದು ಮೂಲೆ ಪ್ರಾಕ್ಟೀಸ್ ಮಲ್ದು ಅಂತಲ್ಲ ಅಕ್ಲ ಮೂಜ್ಜನತ ಡ್ಯಾನ್ಸ್ ಅಲ್ಲ ಮಗೆ ಬಕ್ಕ ಕೊರಿಯೋಗ್ರಾಫರ್ ಸೇರಿದ ಮೂಲೆ ಇಲ್ಲಡೆ ಡ್ಯಾನ್ಸ್ ಮಲ್ತೊಂದಿತ್ತೇರು ಅಕ್ಲು ಆಂಡ ಅಪ್ಪಗೆ ಹಿಂಗೆ ಕೊಂಚ ಕಂಪ್ಲೇಂಟ್ ಬರ್ತಂಡು ಶ್ವೇತನ ಬಗ್ಗೆ ಕೊರಿಯೋಗ್ರಾಫರ್ ಪಂಡೇರೆಂಡ ಶ್ವೇತ ಕರೆಕ್ಟ್ ರೆಸ್ಪಾನ್ಸ್ ಮಲ್ತೊಂದಿಜ್ಜಲ್ಲ ಡ್ಯಾನ್ಸಿಗೆ ಒಂಚೂರು ಬಚ್ಚಿ ಲೆಕ್ಕ ಜಡತ ಲೆಕ್ಕ ಮಲ್ತೊಂದಲ್ಲ ಪಂಡದು ಪೂರ ವಿಷಯ ತೀರಿದ್ದಕ್ಕೆ ಲಾಸ್ಟಿಗೆ ರಾತ್ರಿ ಅನ್ನಕ್ಕೆ ಶ್ವೇತಗೆ ಕೇಂಡೆ ಲೆಪ್ಡದ ಕೇಂಡೆ ನಾಡ ಶ್ವೇತನಿಗೆ ಡ್ಯಾನ್ಸ್ ಮಲ್ಪರೆ ಇಷ್ಟ ಉಂಡ ಇಜ್ಜ ಇಷ್ಟ ಉಂಡು ಅದು ಈ ಅಕ್ಲು ಪಂಡಿಲೆಕ್ಕ ಮಲ್ತೊಂದಿಜ್ಜಾಗೆ ಅಂದು ಬೊಕ್ಕದೊನಗ ವಿಷಯ ಗೊತ್ತಾಣ ಎಂಜಿನ ಬಣ್ಣದ ಮುಕ್ಕಳು ಕಾಂಡೇಡ್ದ ಬೈಯ ಮುಟ್ಟ ಬಡಿ ಪೋಂದಿತ್ತಾರೆ ಅಲ್ಲಿನ ಬಣ್ಣ ಅಲ್ಲಿಗೆ ಬಚ್ಚಿದೇ ಅಲ್ಲ ಸಾಧಾರಣ ಒಂಜಿ ಕಮ್ಮಿಡ್ಲ ಅಪ್ಪಗ ಒಂಜಿ 2-3 kg ಕಡಿಮೆ ಆದಿತ್ತು ಅಲ್ಲಿ ಒಲೆ ಬಣ್ಣ ಕಂಟಿನ್ಯೂ ಪ್ರಾಕ್ಟೀಸ್ ಆದ್ದು. ಸೊ ಈ ಜರ್ನಿಡ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ದ ಜರ್ನಿಡ್ ಶ್ವೇತಕ್ಕ ಫಸ್ಟ್ ರೌಂಡಿಗೂ ಒಂಚೂರು ತೋರಾದಿತ್ತು. ಸೊ ಕ್ಲಾಸಲ್ಲಿ ಪ್ರಾಕ್ಟೀಸ್ ಮನ್ನಾಗ ಅರ್ಧದ ಮಂದಿ ಒಂದೇರು ಬಣ್ಣ ಏಪಲ್ ಎಂಡ್ ಒಂಜಿ ಡೌಟ್ಸ್ಗೆ ಒಂತೀರು ಯಾನ್ ತೋರೋಲ್ಲೆತ ಎಂಕ್ ಡ್ಯಾನ್ಸ್ ಮಲ್ಪನ ಎಡ್ಡೆ ತೋಜುನೆ ಅಂಚೆ ಇಂಚಂದು ಸೆಮಿಫಿನಾಲೆ ಬಂದಾಗ ಆರು ಪ್ರಾಕ್ಟೀಸ್ ಮನ್ಪವನಿಪ್ಪನಾಗ ನಮ್ಮ ಕಲ್ಪವನ್ನ ಹಿಡಿದು ಜಾಸ್ತಿ ಒಲ್ಪಣ್ಣಲ್ಲ ಮಿರರ್ ದಿಕ್ಕಂಡ ಆ ಮಿರರ್ದು ಎದುರ್ಬೋದು ಆರ್ನ ಲೈಕ್ ಆರ್ ಬಾಡಿ ಶೇಪ್ ತೂಪುನಿ ಅರೆಗೆ ಒಂಜಿ ಖುಷಿ ಆತನ ದಯಪಂಡ ಓ ಎನ್ನ ಲೈಕ್ ಎನ್ನ ಫಿಗರ್ ಇಂಚ್ ಆತನ ಡ್ಯಾನ್ಸ್ರದ್ದು ಅದು ಈತಲ ಚೇಂಜಸ್ ಆತೇನ ಅಂತ ಪಂಡದು ಅರೆಗೆ ಅರ್ನ ಮಿತ್ತೆ ಒಂಜಿ ಅಪ್ರಿಷಿಯೇಟ್ ಬೈದನೆ. ಸೊ ಗುಡ್ ಫೀಲ್ ಮಂತೊಂದುಲ್ಲೇರ ಆರು ಡ್ಯಾನ್ಸರ್ದು ಅದು. ಹಲೋ, ನಮ್ಮ ಟಿ ವಿಯಿಂದ ಆಯೋಜಿಸಲ್ಪಡುವಂತಹ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7 ಇದರಲ್ಲಿ ನಮ್ಮ ಫ್ಯಾಮಿಲಿ ಫ್ರೆಂಡ್ ಆದಂಥ ಶ್ವೇತಾ ಕರ್ಕೇರವರು ಆಯ್ಕೆಯಾಗಿ ಬಂದಿದ್ದಾರೆ, ಫೈನಲಿಸ್ಟ್ ಆಗಿ ಬಂದಿದ್ದಾರೆ. ಅದೆಲ್ಲರೂ ನಮಗೆಲ್ಲರಿಗೂ ಅತ್ಯಂತ ಖುಷಿ ತಂದಂಥ ವಿಷಯ. ಖಂಡಿತವಾಗಿಯೂ ಅವರು ಈ
ಕಾಂಟೆಸ್ಟಲ್ಲಿ ವಿನ್ ಆಗಲಿ ಹಾಗೂ ಇಂತಹ ಕಾರ್ಯಕ್ರಮವನ್ನು ಆಯೋಜಿಸಿದಂಥ ನಮ್ಮ ಟಿ ವಿಗೆ ಕೂಡ ಒಳ್ಳೆಯದಾಗಲಿ ಅಂತೇಳಿ ನಾವು ಈ ಸಂದರ್ಭದಲ್ಲಿ ಹಾರೈಸ್ತಿದ್ದೇವೆ. ಶ್ವೇತಕ್ಕನ ವಿಷಯ ಯಾನ್ ಪನ್ಪುಣಿಂದ ಬಂಡ ಒಂಜಿ ಕಲ್ಲು ಶಿಲೆ ಹೊಡಂದಂಡ ಐಕ್ ಶಿಲ್ಪಿ ಸಾಧಾರಣ ಪೆಟ್ಟು ಕೊರ್ದು ಐಬಕ ಆ ಪೆಟ್ಟಿನ ಕಲ್ಲು ದೊತ್ತೊಂಡ ಮಾತ್ರ ಒಂಜಿ ಪೊರ್ಲುದ ವಿಗ್ರಹ ಅದು ಮೂಡುದು ಬರ್ಪುಂಡು. ಅಂಚನೆ ಶ್ವೇತಕ್ಕ ಅದ ಪಂಡ ಕೊರಿಯೋಗ್ರಾಫರ್ ಎಂಜ ಪಂಡಲ್ಲ ಐನು ನೀಟ್ ಅದು ದೊತ್ತೊಂದು ಆ ಎಂಜಿನ ಸ್ಟೆಪ್ಸ್ ಪಂಡದು ಕೊರ ನಾವು ಕಷ್ಟ ಇಪ್ಪಡು ಸುಲಭ ಇಪ್ಪಡು ಕಷ್ಟ ಇತ್ತನೇ ಸ್ಟೆಪ್ಸ್ ನಮ್ಮ ಪಂಡದು ಕೊರ್ಪುಣಿ. ಸೊ ಅರೆಗೆ ಒವು ಮನ್ಪೇರ ಅವನ್ ಐನೇ ನಮ್ಮ ಪಂಡದು ಕೊರ್ಪುಣಿ ಯಾರು ಮನ್ಪೋಡು ಪಂಡದು. ಸೊ ಲೆವೆಲ್ ಜಾಸ್ತಿ ಆನಾಗ ಅಂಚೆ ನಮ್ಮ ಮನ್ಪೋಡು ಆಪಣು. ಸೊ ಅಂಚದ ಇಪ್ಪನಾಗ ಆ ಪೆಟ್ಟು ದಾದ ಎಂಕಲ್ ಪಂಡದು ಕೊರಿಯ ಐನು ತನಗೆ ಕಷ್ಟ ಅಂಡಲ್ಲ ಐನು ಆರು ಮಲ್ತದು ತೋಜಿಪಾವಂದಿಲ್ಲೇರು ಅಂಚದ ಇಪ್ಪನಾಗ ಎನ್ನ ಕಡೆ ಹಿಡ್ದು ಆರು ಖಂಡಿತವಾದ್ಲ ಒಂಜಿ ಹಾರ್ಡ್ ವರ್ಕರ್ ಆ ಸ್ಟ್ರಗಲ್ನ ಪೂರ ಆರು ಫೇಸ್ ಮಂತದು ಖಂಡಿತವಾದ್ಲ ಗ್ರ್ಯಾಂಡ್ ಫಿನಾಲ್ ಒಂಜಿ ಪ್ರೈಸ್ ಹಾಕ್ಬೇಕಂತ ಬರ್ಮಣ ಒಂಜಿ ವಿಶ್ವಾಸ ಧೈರ್ಯ ಎಂಕ ಉಂಡು. ಆಲ್ ದಿ ಬೆಸ್ಟ್ ಶ್ವೇತಾ. ನಮಸ್ಕಾರ, ಯಾನ್ ರೋಜಾದಿನೇಶ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7ದ 7 ಫೈನಲಿಸ್ಟ್ ಯಾನ್ಲ ವರ್ತಿ ಎನ್ನ ಜರ್ನಿ ಪನ್ಪಿನ ಪಂಡ ಯಾನ್ ನಿಜವಾದ ಎಂದಿತ್ತು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಬರ್ಪೆ ಪಂದು ಎನ್ನ ಮಗಲ್ನ ಒಂಜಿ ಪಾತ್ರಕ್ಕೆ ಯಾನ್ ಬತ್ತೆ ಆಲ್ ದುಮ್ಮುದಿಂತಲ ಮಸ್ತ್ ಹುಷಾರೇನ ಮಗಲ್ ವಾ ಕಾಂಪಿಟೇಷನ್ ಪಾಡ್ ಆಲ್ ಮಾತೆಟ್ಲ ಪ್ರೈಸ್ ಕರೋಂದ ಫಸ್ಟ್ ಸೀಸನ್ ಸೆಕೆಂಡ್ ಅಂಚನೆ ಡ್ಯಾನ್ಸ್ ಇಡ್ಲ ಅಲ್ಲಿ ಮಸ್ತ್ ಹುಷಾರಿಲ್ಲಲ್ಲ ಅಂಚೆ ಯಾನ್ ಅಲ್ಲಿಗೆ ರಿಯಾಲಿಟಿ ಶೋ ಎಂಕಂತೂ ಪೋಯರ್ ಆತಿಜಿ ಎನ್ನ ಇಲ್ಲದಕ್ಕಳು ದುಂಬು ಬುಡೊಂದಿತ್ತಿಜೇರು ಆಸೆ ಇತ್ತನ ಡ್ಯಾನ್ಸ್ ಮಲ್ಪೊಡು ಪಂದು ಕಾಲೇಜ್ ಟೈಮ್ದು ಎಂದಿತ್ತು ಒಂಜಿ ರಿಯಾಲಿಟಿ ಶೋಕ್ ಬರೋಡು ಪಂದು ಬಟ್ ಅವು ಆತಿಜಿ ಎನ್ನ ಮಗಲೆ ಒಂಜಿ ರಿಯಾಲಿಟಿ ಶೋಲೆ ತುಂಬ ಪೋಡು ಪಂದು ಎಂದಿತ್ತಾಗ ಅಲ್ಲೆಲ್ಲ ತೊಲ್ಲ ಪೋಯೆ ಬಟ್ ಅಲ್ಲಿ ಸೆಮಿಫೈನಲ್ ರೌಂಡ್ ಸೆಲೆಕ್ಟ್ ಆತಿಜಲು ಅಲ್ಲಿ ಬೇಜಾಡು ಪಾತ್ರ ಪನ್ಯಲ್ ಮಮ್ಮ ಈತ ಪೂರ ಮಲ್ತದ್ದು ಸೆಲೆಕ್ಟ್ ಆಯ್ಜಿ ಈತ ಪೂರ ಬೇನೆ ತಿನ್ನಿಯೆ ಈತ ಪೂರ ಎಫರ್ಟ್ ಪಾಡಿಯೆ ಇಂಚಾಣ ತಂದು ಪಂಡ ಅಲ್ಲಿ ಇದನ್ನು ಎಲ್ಲೇ ದಿಂಚಿಲ್ಲ ಸೋತಿನಲ್ಲಿ ಹತ್ತು ಫಸ್ಟ್ ಟೈಮ್ ಅಲ್ಲಿ ಸೋತನಾಗ ಅಲ್ಲಿಗೆ ಆತಿನ ಬೇಜನ್ ಪನಿಯಲ್ ಆಲ ತುನ್ನು ಆಯಲ್ ಪಂಡಲ ಅಲ್ಲಿ ನಾನು ಡ್ಯಾನ್ಸ್ದ ಒಂದೇ ನಾಲ್ ಐಟ್ ಕಮ್ಮಿ ಎನರ್ಜಿ ಎಲ್ಲ ಕಮ್ಮಿ ಅವನ್ ಬತ್ತಂಡು ಇಂಟ್ರೆಸ್ಟ್ಲೆ ಪೋನ್ ಬತ್ತಂಡು ಸೊ ಹೆಂಗೆ ಮನಸ್ಸಿಗೆ ಆಂಡು ಮೊಲೆ ಕೊಂಚ ಮೋಟಿವೇಟ್ ಮಲ್ಪೋಡು ಬಂದು ನನ್ನ ಹಸ್ಬೆಂಡ ಪನಿಯೆ ಇಂಚ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ದ ಕಾಂಪಿಟೇಷನ್ ಬರೋದು ಐಕ್ ಸೇರೋಡ ಅಂದ್ ಐಕ್ ಮೇರೆ ಪನಿ ಅವು ಈ ಟ್ರೈ ಮಲ್ಪುಲ ಅಲೆಕ್ಲ ಮೋಟಿವೇಟ್ ಮಲ್ಪುಲ ಕಾಪುಂಡು ಪನೀರ್. ಸೊ ಫಸ್ಟ್ ಮೂಜು ವರ್ಷ ದುಮ್ಮಿ ಅನ್ ಟ್ರೈ ಮಲ್ಪನಾಗ ಅಪಾಗ ಸೆಲೆಕ್ಷನ್ ಆದಿತ್ತನು ಹೆಂಗೆ ಬಕ್ಕ ಗೊತ್ತಾಯಿನಿ. ಸೊ ಆ ಒಂಜು ವರ್ಷ ಎಂಚಾನಲ್ಲ ಮೊಲ್ಡ ಪನಿಯ ಮೊಲ್ನೊಟ್ಟಿಗೆ ಡ್ಯಾನ್ಸ್ ಕ್ಲಾಸ್ ಪೋಂದು ಅಲ್ಲಿಗೆ ಎನ್ಕರೇಜ್ ಮಲ್ತೊಂದೈತೆ ಅಲ್ಪನೊಂದಿತ್ತಲ್ಲ ಮಮ್ಮ ಇದಕ್ಕೆ ದಾನೆ ಗೊತ್ತು ಮೇಕೈ ಬೇನೆ ಹಾಕೊಂಡು ಇದಕ್ಕೆ ಆಯ್ತ ಅನುಭವನೆ ಗೊತ್ತುಜ್ಜಿ ಪನಿಯಲ್. ಸೊ ಯಾನೆಂಚಿನೇನೆ ಅಲ್ಲ ಬೇನೆ ನಂಗೆ ಕಮ್ಮಿ ಮಲ್ಪ ರಾಪಜಿ. ಸೊ ಅಲ್ಲಿಗೋಸ್ಕರ ಆಲೆಂಚೆ ಬಂಗ ಬರೋದಿಲ್ಲ ಯಾಲ್ ಅಂಚನೆ ಬಂಗ ಬರೋಡು ಬಂದು ಜುಂಬಾ ಕ್ಲಾಸ್ ಸೇರಿ ಅಲ್ಲಿನೊಟ್ಟಿಗೆ ಜುಂಬಾ ಕ್ಲಾಸ್ ಆಯ್ಬೇಕು ನೆಕ್ಸ್ಟ್ ಇಯರ್ ನೆತ್ತ ಡ್ಯಾನ್ಸ್ ಮಮ್ಮಿದ ಸೀಸನ್ 6ದ ಆಡಿಷನ್ ಬತ್ತಂಡು ಆ ಟೈಮ್ಲ ಇಂಕುಲು ಊರು ಜಿಜ್ಜಾನ್. ಸೊ ಆಯ್ತು ಅವಳ ಎನ್ನ ಚಾನ್ಸ್ ಪೋಂಡು ಬಟ್ ಒಂಜಿ ಓಪ್ಸಿತ್ತಿನ ಸರ್ ಪನಿ ಜುಂಬದ ಸರ್ ಪನಿ ಇಂಕ್ಲ ಜುಂಬದ ಸರ್ ಆಶೀಶ್ ಸರ್ ಪಂದು ಎನ್ನ ಮಗಲೆ ಕಾರ್ಯ ಕೊರಿಯೋಗ್ರಾಫರ್. ಸೊ ಆರು ಪನಿಯರು ಚಾನ್ಸ್ ಉಂಡು ಮೇಡಮ್ ಇರು ವೀಡಿಯೋ ಕಡ್ಪುರಲ್ಲಿ ಐಟ್ ಸೆಲೆಕ್ಷನ್ ಆನ ಇರಿಗೆ ಸೆಲೆಕ್ಟ್ ಆಪುಂಡು ಬಂದು ವೀಡಿಯೋ ಕಡ್ಪುರಿಯೇ ಬಟ್ ಲಾಸ್ಟ್ ಇಯರ್ ಏನು ಸೆಲೆಕ್ಷನ್ ಆಯ್ಜಿ ಈ ವರ್ಷ ಏನು ಸೆಲೆಕ್ಟ್ ಆವೋಡೆ ಪಂದು ದುಂಬೆ ಪ್ರಿಪೇರ್ ಮಲ್ತದ್ದು ಏಪ್ಪ ಆಯ್ತಾ ಆಡಿಷನ್ ಬರ್ಪುನು ಪಂದು ಕಾತ್ಕೊಳೊಂದಿತ್ತೆ. ಸೊ ಸೀಸನ್ 7 ಎಂಕ್ ತಿಕ್ಕನ್ ಚಾನ್ಸ್ ಆಶೆ ಏನ ಜುಂಬಾ ಸರ್ ಪನಿ ಸರ್ ಎಂಕ್ ಈ ಸತಿಲ್ಲ ಪೋಡು ಕಾಂಪಿಟೇಷನ್ಗೆ
ಆರೇಕ್ ಸಂತೋಷ್ ಮೀಟ್ ಮಲ್ತು ಕೊರಿಯರು ಅನ್ನ ಫ್ರೆಂಡ್ ಬಂದು ಮೇರ್ ಕಲ್ಪವನ್ ಮೇರ್ ಕೊರಿಯೋಗ್ರಫಿ ಮಲ್ಪೆರು ಮೇರ್ ಮೇಡ ಪಾತಿರ್ಲಿ ಅಂದ ಅಂಚ ಸಂತೋಷ್ ಸರ್ ಇಂಕ್ ಅಂಚ ಗುರ್ತಾಯಿನಿ ಸೊ ಸಂತೋಷ್ ಸೋಡಕೇನೆ ಆರೆಂಕ್ ಒಂಜಿ ಕೊರಿಯೋಗ್ರಫಿ ಮಲ್ತೆರು ಎಂಕ್ ಓ ಪೂರ ಸ್ಟೈಲ್ ಬಾರ್ಕೊಂಡು ಆ ಪೂರ ಸ್ಟೈಲ್ ಎಂಕುಲು ಆಡಿಷನ್ ರೌಂಡ್ ತೋಚ್ಪಾಗ ಪಂದಾರೆ ಇಂಕ್ ಲಾಕಿಂಗ್ ಪಾಪಿಂಗ್ ದ ವೆಸ್ಟರ್ನ್ ಸ್ಟೈಲ್ ಬೊಕ ಫಿಲ್ಮಿ ಡ್ಯಾನ್ಸ್ ಆ್ಯಕ್ಚುಲಿ ಅನ್ನ ಫೋಕ್ ಫೋಟೋ ಎತ್ತೀನಿ ಆರು ಪೂರ ಈಗ ನಾವು ಪೂರ ಆಪುನು ಪನ್ಪಿನ ತೋಚ್ಪಾರ ಇಂಕ್ ಆಡಿಷನ್ ರೌಂಡ್ಗೆ ಮಾತ ಸ್ಟೆಪ್ಸ್ ಪಾರ್ದು ಡ್ಯಾನ್ಸ್ ಮಲ್ಪಾಯರು ಫೈನಲಿ ಅನ್ ಸೆಲೆಕ್ಟ್ ಆಯೆ ಎಡ್ಡೆ ಕಮೆಂಟ್ಸ್ಲ ತಿಕ್ಕಂಡು ಓಕೆ ನಮಸ್ತೆ ಯಾನ್ ಕೊರಿಯೋಗ್ರಾಫರ್ ಸಂತೋಷ್ ಕುಮಾರ್ ಎಂಕಲ್ನ ಮ್ಯಾಡ್ ಡ್ಯಾನ್ಸ್ ಅಕಾಡೆಮಿ ಮಂಗಳೂರು ರೋಜದಿನೇಶ್ ಮೇರ್ನ ಕಂಟೆಸ್ಟೆಂಟ್ನ ಕೊರಿಯೋಗ್ರಾಫರ್ ಆದಲ್ಲೇ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7 ಸರಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಒಂಜಿ ಜರ್ನಿ ಒಂಜಿ ಎಂಗ್ಲಿಗೆ ಮಸ್ತ್ ಒಂಜಿ ಪುದರ ಕಂತನು ದಯಪಂಡ ನೆಟ್ ಪ್ರತಿಯೊಂದು ಕಂಟೆಸ್ಟೆಂಟ್ಲ ಮಸ್ತ್ ಸ್ಟ್ರಾಂಗ್ ಆದಿಲ್ಲ ಅಂಚನೆ ಎನ್ನ ಕಂಟೆಸ್ಟೆಂಟ್ ರೋಜದಿನೇಶ್ ಬೇರೆ ಬಗ್ಗೆ ಪನ್ನಡು ಪಂಡ ಶಿ ವಾಸ್ ಅಮೇಝಿಂಗ್ ಡ್ಯಾನ್ಸಾ ಮಸ್ತ್ ಹಾರ್ಡ್ ವರ್ಕರ್ ನಮಸ್ತೆ ಯಾನ್ ಎನ್ನ ಪುದರ್ ದಿನೇಶ್ ಯಾನ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7 ದ ಕಂಟೆಸ್ಟೆಂಟ್ ರೋಜನ್ ಹಸ್ಬೆಂಡ್ ನಮ್ಮ ಟಿ ದ ಚಾನೆಲ್ ಬರ್ಪಿನ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ದ ಫೈನಲಿಸ್ಟ್ ಅದ ಆಲ್ ಲಾಸ್ಟ್ 3 ಸೀಸನ್ ಟ್ರೈ ಮಾಡ್ತಂತಲ್ಲ ಬಟ್ ಈ ಸಲ ಸೆಲೆಕ್ಷನ್ ಆದಲ್ಲ ಒಂದು ದಿನ ಎಂಚನೆ ನನ್ನ ಕ್ಲಾಸ್ ತೆಗೆದು ಒಪ್ಪನಾಗ ಆರ ಜೋಕಲ್ ಡ್ಯಾನ್ಸ್ ಕ್ಲಾಸ್ ಬರ್ಪೇರು ಸೊ ಒಂದು ದಿನ ಕೇಂಡೇರು ಸರ್ ಎಂಚಂಚ ಆಡಿಷನ್ ಉಂಡು ಮಲ್ಪೊಡೆ ಅನ್ನ ಸರ್ ಕೇಂಡೇರು ಬಟ್ ಏನು ಪಂಡೆ ಓಕೆ ಅಬ್ಸಲ್ಯೂಟ್ಲಿ ಮಲ್ಪಲೆ ತೂಕ ಅಂದ್ಪಂಡೇರು ಅಂಚ ನೀರು ಕಲ್ಪವರ ಅಂತ ಕೇಂಡೇರು ಅಂಚ ಆಡಿಷನ್ ಅನ್ನಾಗ ಆಡಿಷನ್ ಡೇಟ್ ಫಿಕ್ಸ್ ಆ್ಯಂಡ್ ಓಕೆ ಆಡಿಷನ್ಗೆ ಪೋಯ ಓಕೆ ಪರ್ಫಾರ್ಮೆನ್ಸ್ ಮಲ್ತೇರು ಮಸ್ತ್ ಅರೆಗೆ ಪಾಸಿಟಿವೇ ಕಮೆಂಟ್ಸ್ ಬರ್ತೇನೆ ಮಸ್ತ್ ಶೋಕ್ ಮಲ್ತೇರು ಪೊಟೆನ್ಷಿಯಲ್ ಉಂಡು ಐಕೋಸ್ಕರ ಬರ್ತೀನಿ ಪ್ಲೀಸ್ ಒಂಚೂರು ನನ್ನ ಎಫರ್ಟ್ ಪಾಡ್ನ ಎನ್ನ ಪ್ರಕಾರ ಡೇರ್ ಯು ವಿಲ್ ಬಿ ದೇರ್ ಆಲ್ಮೋಸ್ಟ್ ಐದು ನೆಕ್ಸ್ಟ್ ಎಂಕ್ಲಿಗೆ ತಿಕ್ಕಿನಿ ಸೆಕೆಂಡ್ ರೌಂಡು ಕ್ಯಾರೆಕ್ಟರ್ ರೌಂಡ್ ಹೆಂಗೆ ಮಸ್ತ್ ಇತ್ತಲ್ಲ ಅವು ಮಸ್ತ್ ಖುಷಿ ಹೆಂಗೆ ಅವು ಇತ್ತಿನ ನಾಲ್ಪರ ಪಂಡ ಹಿಂಗೆ ಆತು ಹುಮ್ಮಸ್ ಬರ್ಕೊಂಡು ದಯಪಂಡ ಎನ್ನ ಫೇವ್ರೇಟ್ ಆ್ಯಕ್ಟರ್ ಮಾಲಾಶ್ರೀನ ಹೆಂಗೆ ಆ್ಯಕ್ಟ್ ಮಲ್ಪರೆ ತಿಕ್ಕೊಂಡು ಇನ್ನೊಂದು ಐತೆ ಕುಡೊಂಜಿ ಆಸೆ ತೀರ್ಕೊಂಡು ಬಂದ ಇಂಕ್ ಪೊಲೀಸ್ ಇಂಕ್ಲೆಕ್ ಅಂತ ಮಲ್ಪರ ಆಯ್ತು ಹೈಟ್ ವೈಸ್ ಇಂಕ್ ಪೊಲೀಸ್ದೆ ಟಾಪ್ ಉಜ್ಜಿ ಬಂದು ಎಂದಿತ್ತ ಸೊ ಆ್ಯಕ್ಚುಲಿ ಡ್ಯಾನ್ಸ್ ಡಾನ ಪೊಲೀಸ್ ಆಪೆ ಆ ಮಾಲಾಶ್ರೀನ ಕ್ಯಾರೆಕ್ಟರ್ನ ಮಲ್ತು ತೊಚ್ಪೌಡು ಆ ಗತ್ತನ ಮಲ್ತು ತೊಚ್ಪೌಡು ಪಂದೆಕ್ ಏನು ಸರ್ಡ ಪಾತೆದು ಸರ್ ಐಕ್ ಓಕೆ ಪಂದು ಕ್ಯಾರೆಕ್ಟರ್ ರೌಂಡ್ ಆರ್ನ ಡಿಸ್ಕಷನ್ ಮಲ್ತಿದ್ದೇರು ಸರ್ ಎಂಕ್ ಮಾಲಾಶ್ರೀ ಪಂಡ ಇಷ್ಟ ಓಕೆ ನನ್ನ ಸ್ಕೂಲ್ ಕಾಲೇಜ್ ಪೂರ ಟೀಚ್ ಮಲ್ತು ಅಂತೇರಿ ಮಾಲಾಶ್ರೀ ಅಂದು ಬೊಕ್ಕ ಆರ್ನ ಡ್ರೀಮಲ್ಲ ಯಾನೊಂಜಿ ದಾದನ ಒಂಜಿ ಓಕೆ ಅರೆಗ್ಲಿ ಇಷ್ಟೊಂಡ ದಾದನ ಅಂದ್ಪಂಡದು ಯಾರು ನಾವೇನೊಂಚೂರು ಟ್ರೈ ಮಲ್ತೆ ಅದ್ರ ಬಗ್ಗೆ ರಿಸರ್ಚ್ ಮಲ್ತೆ ಅದು ನಂಗೆ ಎಂಕ್ಲ ಇಷ್ಟ ಅಂದ ಪಂಡ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಡಿಫ್ರೆಂಟ್ ಕಣಕ ಯುನಿಕ್ ಆದ ಕಣಕ ಪ್ರತಿ ವರ್ಷ ಎಲ್ಲ ಸೇಮ್ ಡ್ಯಾನ್ಸ್ ಮಲ್ಪಿನ ಕಾಮನ್ ಆಪಂಡು ಆ ಡ್ಯಾನ್ಸ್ ಡೇ ಯುನಿಕ್ ಆದ ದೆಪ್ಪಕ ಕ್ಯಾರೆಕ್ಟರ್ ಡಿಫ್ರೆಂಟ್ ಆದ ದೆಪ್ಪಕ ಅಂದ್ರೆ ಮಾಲಾಶ್ರೀನ ಬಗ್ಗೆ ಒಂಚೂರು ಡೀಟೇಲ್ಸ್ ಇರುತ್ತೆ ಬಟ್ ಶಿ ವಾಸ್ ಮಾಸ್ ಆ್ಯಕ್ಟರ್ ಓಕೆ ಫೈಟಿಂಗ್ ಬೊಕ್ಕ ಅಂಚನೆ ಖಡಕ್ ಡೈಲಾಗ್ ಕೊರ್ಪಿನಾರು ಮಾಲಾಶ್ರೀ ಅಂಚನೆ ಇಂಬೇರೆಗೆ ಏನಂಚೂರು ಒಂದಿನ ವರ್ಕ್ಶಾಪ್ ಲೆಕ್ಕ ತುಯ್ಯ ಮಲ್ತು ತೋಜಾಲೆ ಪಂಡದು ಮಲ್ತಿರು ಬಟ್ ಇಸ್ತಾನ್ ಐಕೆ ಬೋಡೇನ ಕಾಸ್ಟ್ಯೂಮ್ ಅವು ಒಂದು ಪೊಲೀಸ್ ಪ್ರಾಪರ್ಟೀಸ್ ಜೀಪ್ ಕಾಸ್ಟ್ಯೂಮ್ ಪೂರ ಅರೇಂಜ್ ಮಲ್ಪರ ಪಂಡೆ ಓಕೆ ಅವಲ ಸೆಟ್ ಆಂಡ್ ಓಕೆ ಅವಲ ಅದು ಸ್ಟೇಜ್ ಇಡು ಸ್ಟ್ಯಾಂಡಿಂಗ್ ಓವೈಸ್ ತಿಕ್ಕಂಡು ಐಟ್ಲೆಂಗೆ ಮಸ್ತ್ ಹ್ಯಾಪಿ ಆಂಡ್ ಯಾನ್ ಎಂದಿಲ್ಲ ಇತ್ತಿಜಿ ಎಂಕ ಸ್ಟ್ಯಾಂಡಿಂಗ್ ಓವೇಷನ್ಲ ಕೊರ್ಪೆರ್ ಪಂದು ಬಟ್ ಅಕ್ಕ ಸ್ಟ್ಯಾಂಡಿಂಗ್ ಓವೇಷನ್ ಕೊರಿಯರು ಒಂಜಿ ಪಾಯಿಂಟ್ಗೆ ಇನ್ನ ಬಜಾರ್ ಒಂದು ಗೋಲ್ಡನ್ ಬಜಾರ್ ಮಿಸ್ ಅನ್ಪನಿರು Trust me, a fab job. Fab. Thank you so much. Next round ಎಂಕ್ಲೆ ತಿಕ್ಕಿನಿ 3 ರೌಂಡು ಐಟ್ ಇಂಕುಲ್ ಡಿಸ್ಕಸ್ ಎಂಕ ಐಟ್ಲ ಪ್ಲಸ್ ಪಾಯಿಂಟ್ ಅನ್ನವನ ಎನ್ನ ಮಗಳನೊಟ್ಟಿಗೆ ಎಂಕ್ ನಾಲ್ಪರ ಚಾನ್ಸ್ ತಿಕ್ಕಂಡು ಎಂಕುಲ ಐಟ್ ಕಾನ್ಸೆಪ್ಟ್ ದತ್ತೊಂದು ಪಂಡ ಮಲೆ ಮೋಡ ಐಟ್ಲ ಯಾನ್ ಪನ್ಯ ಸರ್ ಐಟ್ಲ ಒಂದು ಸಾಂಗ್ ಉಂಡು ಸರ್ ಮತ್ತೆ ಮಲೆ ಆಗಿದೆ ಸಾಂಗ್ ಸೆಲೆಕ್ಟ್ ಮಾಡಿ ಯಾನು
ಚಿಪ್ಪಿನ ಒಳಗಡೆ ಸಾಂಗ್ ಸೆಲೆಕ್ಟ್ ಮಾಡ್ತಿದ್ದೆ ದಾಯ ಪಂಡ ಎಂಕ್ ಐಟ್ ಎನ್ನೆಲ್ಲ ಮಗಳನ್ನ ಬಾಂಡಿಂಗ್ ಎಂಕ್ ಎಡ್ಡೆ ತೋಜುಂಡು ಸರ್ಡ ಪನಿ ಸರ್ ಅಡ್ಲ ಸಾಂಗ್ ಮಿಕ್ಸಪ್ ಮಲ್ಪುಗ ಈ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ವೇದಿಕೆ ಅವಲ ಕೊರಿಯೋಗ್ರಾಫರ್ನಾಕ್ಲಿಗೆ ಒಂದು ಚಾನ್ಸ್ ಕೊರುಂಡು ಓಕೆ ಇಲ್ಲದಕ್ಲಿಗೆ ಟ್ಯಾಲೆಂಟೆಡ್ ಹಾಕ್ಲಿಲ್ಲ ಒಂದು ಚಾನ್ಸ್ ಕೊರಿಯರ್ ಬಟ್ ಐಟ್ ಎಂಕಲ್ 3 years ಮಲ್ತ ಓಕೆ ಒಂಜಿ ಮೋಡ ಬೊಕ್ಕ ಬರ್ಸದ ಕಾನ್ಸೆಪ್ಟ್ ಮಲ್ತ ಅವಲಂಚಿನ ಡಿಸ್ಕಷನ್ ಮಲ್ತೆ ಮೇಡಮ್ ಈರಂದ ಆಸೆ ಇತ್ತು ನ ಪಲ್ನೆ ಐಕಲ ಬಂದಿರ ಸರ್ ಎಂಕ್ ಒಂಜಿ ಸಾಂಗ್ ನೆಟ್ಟು ಮಸ್ತ್ ಇಷ್ಟ ನಾನು ಮಲ್ಪು ಲೇಖಂಡಿರು ಓಕೆ ಅವೆಲ್ಲ ಪ್ಲ್ಯಾನ್ ಮಲ್ತದು ಓಕೆ ಅವಲಂಚಿನ ಎಂಕ್ಲೆ ಗೋಲ್ಡನ್ ಬಜರ್ ಬತ್ತು ನೈಟ್ ಏರಲ್ ಆ್ಯಕ್ಟ್ ಮಲ್ತೆ ಫಸ್ಟ್ ಟೈಮ್ ಓಕೆ ಡ್ಯಾನ್ಸ್ ಮಮ್ಮಿ ಹಿಡಿದು ಅದನ್ನು ಗೊತ್ತಿಜಿ ಯಾನೊಂದು ಏರಲ್ ಆ್ಯಕ್ಟ್ ಮಲ್ತೆ ಬಟ್ ಐ ಆಮ್ ಸೋ ಹ್ಯಾಪಿ ಆ 3 year ರೌಂಡ್ ಎಂಕ್ಲು ಗೋಲ್ಡನ್ ಬಜಾರ್ಲ ಎಂಕ್ ತಿಕ್ಕಂಡು ಹಿಂಗೆ ಮಸ್ತ್ ಖುಷಿ ಅಂಡು ಏನ ಮಗಲಿದ್ದಾದ ಎಂಕ ಗೋಲ್ಡನ್ ಬಜಾರ್ ತಿಕ್ಕಂಡು ಕ್ಲೂರ್ ಅಡ್ಡು ಜನಲ ಸೇದಾಲೆನ ಪಾಪ ಮಿತ್ತು ತೀರ್ತು ಅಂಚಿ ಇಂಚಿ ರಾಪ ಟಾಪ ಅದು ದೇತ್ ದಾಕ್ದಾರ ಅಂಚಿ ಪೊಡಿ ಬಂದ ಅಲ್ಲಿ ನನ್ಲ ಉಂಟು ಅಂತ ಹೇಳ್ತೋದಿಲ್ಲ ಫ್ಯಾಮಿಲಿ ರೌಂಡ್ ಅಮ್ಮನೊಟ್ಟಿಗೆ ಯಾನ್ಲ ನಲ್ತೊಂದಿತ್ತೆ ಎಂಕ್ ಮಸ್ತ್ ಕಲ್ಪರೆ ತಿಕ್ಕನ ಅಂಚನೆ ಅಮ್ಮಕ್ಲ ಮಸ್ತ್ ಕಲ್ಪರೆ ತಿಕ್ಕನ ಜಡ್ಜಸ್ ಮತ್ತು ಎಡ್ಡೆ ಕಮೆಂಟ್ಸ್ ಕೊರಿಯರಿ ಎಂಕ್ಲೆ ಗೋಲ್ಡನ್ ಬಜಾರ್ಲ ಕೊರ್ನಾಗ ಹಿಂಗೆ ಮಸ್ತ್ ಖುಷಿ ಅಂಡಿ ಮಲ್ಲ ಬಾಲ್ಯಗಲ ಬಕ್ಕ ಕೊರಿಯೋಗ್ರಾಫರ್ ನಟುಗ್ಲ ಡ್ಯಾನ್ಸ್ ಮಲ್ಪರೆ ತಿಕ್ಕಂಡು ಐಟ್ ಬಾಲ್ಯ ಮಲ್ಲಾಲು ಬಾರಿ ಅಡ್ಡ ಏರಲ್ ಆ್ಯಕ್ಟ್ ಮಲ್ತಲು ಬಾರಿ ಖುಷಿ ಅಂಡು ಅದು ಏರಲ್ ಆ್ಯಕ್ಟೆಡ್ ಎಂಕ್ಲೆಗ್ ಗೋಲ್ಡನ್ ಬಜಾರ್ ಕೊರ ತಿಕ್ಕಂಡು ಐಟ್ಲ ಬಾರಿ ಖುಷಿ ಅಂಡು ಆಯ್ತು So and finally the golden buzzer. Congratulations. ಗ್ರೂಪ್ ರೌಂಡ್ಲ ಏನ ಗ್ರೂಪ್ದ ಜೋಕುಲು ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಎಡ್ಡೆ ಡ್ಯಾನ್ಸ್ ಮಾಡ್ತಾರೆ ಇಂದ ಮಿಡ್ಲಿಡ್ ಅಲ್ಲಿ ಕಾರ್ಬನ್ ಅದಿತ್ತಂಡು ಅವಲ್ಲ ಬಾರಿ ಚಾಲೆಂಜಿಂಗ್ ಮಲ್ತಲು ಭಯನ ಇತ್ತಂಡಲ್ಲ ಬಾರಿ ಚಾಲೆಂಜಿಂಗ್ ತಿತ್ತಂದು ಅವೇನು ಮಲ್ತಲು ಅಂಡ್ ಅವು ಸಕ್ಸಿಡ್ ಆಂಡು ಬಕ್ಕಲ ಬುಡ್ದು ಕೊರ್ರೆ ಬಲ್ಲಿ ಯಾನ್ ಗಿವ್ ಅಪ್ ಮಲ್ತನ ನಮ್ಮ ಮಗಲೆಕ್ ಕುಡಾಲು ಡೌನ್ ಆಪಲ್ ಅಲ್ಲ ಓಪ್ಸ್ ಕಮ್ಮಿ ಆಪುಂಡು ಪಂದು ಗಿವ್ ಅಪ್ ಮಲ್ತಿಜಿ ಬೇನೆ ಎತ್ತನಲ್ಲ ನಲ್ತೆ ಬಟ್ ಏನ ಅನ್ಲಕ್ಕಿ ಪನ್ನೋಡು ಅಕ್ಲೆ ಡ್ಯಾನ್ಸ್ ಖುಷಿ ಅಂಡು ಬಟ್ ಏನ ಎನರ್ಜಿ ಒಂಚೂರು ಲೋ ಅಂತ ತೋಜುಂಡು ಅವು ಒಂಜಿ ಸ್ಪಾಕ್ ಉಂಡತ್ತೆ ಇರು ಎಪ್ಪಲ ಬಂದಾಗ ಅವನ್ ಜಿಪ್ಪುಂಡು ಅವು ಮಿಸ್ ಆಂಡಿ ಎನ್ನಲ್ ಡ್ರೀಮ್ ಇತ್ತಂಡು ಬೊಕ್ಕೊಂಜಿ 6 ಡ್ರೀಮ್ ಇತ್ತಂಡು ಸರ್ ಹೆಂಗೆ ಪಿಲ್ಲಿ ಪಂಡ ಮಸ್ತ್ ಇಷ್ಟ ಆ ಪೆಲಿಯನ್ ಹೆಂಗೆ ನಲ್ಲಿ ಪಡಿಸ್ತಾರೆ ಸ್ಟೇಜ್ ಹಿಡು ಅಂದ್ರೆ ಮಲ್ಪೊಲ್ಲಿ ಅಂತ ಐಕೆ ಯಾನೊಂದು ಕಾನ್ಸೆಪ್ಟ್ ಚೂಸ್ ಮಾಡ್ತೆ ಆ ದಸರಾ ದೀಕ ಕುಡ್ಲಾಡ್ ದಸರಾ ಪಂಡ ಫಸ್ಟ್ ನಮ್ಮ ಗಣ ಪಾಪಿನ ಪಿಲಿತ್ತ ಸೊ ಅವೆಲ್ಲ ಪ್ಲ್ಯಾನ್ ಮಲ್ತದ್ದು ಆ ದಸರಾ ಅಂಬಾರಿ ಬರ ಪಂಡ ನಾನು ಪ್ಲ್ಯಾನ್ ಮಲ್ಪಗ ಡ್ಯಾನ್ಸ್ ಮಲ್ಪಗ ಅಂಚಂಜ ಪಂಡ ಡಿಸ್ಕಷನ್ ಮಾಡ್ತೆ ಬಟ್ ಗ್ರೂಪನ್ ಸೆಟ್ ಮಾಡ್ತೆ ಅವಲ ಮಸ್ತ್ ಹೆಂಗೆ ಪಾಸಿಟಿವ್ ತಿಕ್ಕೊಂಡು ಕಮೆಂಟ್ಸ್ ಖುಷಿ ಅಂಡು ಆ ಡ್ರೀಮ್ ದಾದೊಂಡ ಅವೇ ನಾನು ಅಚೀವ್ ಮಾಡ್ತೆ ಸೂಪರ್ ಕೊರಿಯೋಗ್ರಫಿ ಬ್ರಿಲಿಯಂಟ್ಲಿ ವರ್ಕ್ ಸಂತು ಇರೆಗೂ ಭಾರಿ ಅಡ್ಡ ಫ್ಯೂಚರ್ ಉಂಡು ಆಸ್ ಅ ಕೊರಿಯೋಗ್ರಾಫರ್ ಅದು बका इंक डांस कालपादिने ना गुरु संतोष सर अरे मस्त मस्त अरे थैंक्स पनला याव जी दाय पंड ಏನಾಡ ಇಜ್ಜನ್ನ ಟ್ಯಾಲೆಂಟ್ ನಾರ ಹೆಂಗೆ ತೋಚ್ಪಾದಿರಿ ಯಾನ್ ಎಂದಿತ್ತು ಜಾವ್ರ ಡ್ಯಾನ್ಸ್ ಫಾರ್ಮ್ ಯಾನ್ ಮಲ್ಪೆ ಬಂದು ಯಾನ್ ಒಂಜೆ ಫೋಕ್ ಡ್ಯಾನ್ಸ್ ಇತ್ತಿನಾಲ ಏನಾಡ ಲಾಕಿಂಗ್ ಪಾಪಿಂಗ್ ಮಲ್ಪಾಯರು ವೆಸ್ಟರ್ನ್ ಮಲ್ಪಾಯರು ಕೂಡ ಫಿಲ್ಮಿ ಡ್ಯಾನ್ಸ್ ಪೂರಲ್ಲಿ ಮಲ್ಪಾಯರು ಕಂಟೆಂಪ್ರರಿ ಸಹಿತ ಏನಾಡ ಡ್ಯಾನ್ಸ್ ಆರು ಮಲ್ಪಾಯರು ಹಿಂಗೆ ಕಲ್ಪಾಯರು ಸೊ ಅರೆಕ್ಲ ಮಸ್ತ್ ಥ್ಯಾಂಕ್ಸ್ ಹೆಂಗೆ ಇಂಚಿಂತ ಗುರುನು ಸೆಲೆಕ್ಟ್ ಮಲ್ತು ಕೊಟ್ಟಿಂದ ಆಶೀಶ್ ಸರ್ಕ್ಲ ಮಸ್ತ್ ಥ್ಯಾಂಕ್ಸ್ ಈ ಡ್ಯಾನ್ಸ್ ಅನ್ನೋಟು ಜೋಕುಲೆಲ್ಲ ತೊಗೊಂಡು ಇಲ್ಲ ಡೇರ್ಲಿ ಇಜ್ಜರು ಎಂಕುಲು 4 ಜನ ಪುರಾಡು ಜೋಕುಲು ಎಂಕುಲು ಆ ನಟ್ಟು ಗ್ಯಾಪ್ ಮೇಂಟೈನ್ ಮಾಡ್ತದೆ ಅಲ್ಲಿ ಪೋಡಿತ್ತಿಂಡು ಜೋಕುಲು ಸ್ಕೂಲ್ ಹಿಡ್ದು ಬತ್ತೆ ಬಕ್ಕ 6 ಗಂಟೆಗೆ ಎರಡನ್ನು ಕುಲ್ಲ 6 ಗಂಟೆ ಬಕ್ಕ ಹೋದು ರಡ್ಡು ಅವರ ಪ್ರಾಕ್ಟೀಸ್ ಮಾಡ್ತಾರೆ 2 ಜನ 3 ಜನ ಪ್ರಾಕ್ಟೀಸ್ ಮಾಡ್ತು ಬರುವಂತೀರು ಎಲ್ಲೆಲ್ಲೂ 5 ವರ್ಷದ ಬಾಲೆ ಅಲ್ಲಿ ಸ್ಕೂಲ್ ಹಿಡ್ದು ಬಂದು ಬಕ್ಕ ಅಲ್ಲೇನು ಬಿಡ್ತು ಬರೋ ಅಜ್ಜಿ ಎಲ್ಲಡಿತ್ತಲ್ಲ ಆ ಬರ್ತಿದ್ದು ಬೈ 6 ಗಂಟೆ ಹಿಡಿದು ಏನು ಮಂಡೆ ಪ್ರಾಕ್ಟೀಸ್ ಮಾಡ್ತು ಬರುವಂತಲ್ಲ ಈ ಗ್ಯಾಪ್ಡು ಪ್ರಾಕ್ಟೀಸ್ ಮುಗಿಯುವಂತಂಡು ಎಂಕೆ ನಾ ಹಸ್ಬೆಂಡ್ ಮಸ್ತ್ ಸಪೋರ್ಟ್ ಆತೇರು ಅದನ್ನ ಸಪೋರ್ಟ್ ಇದ್ದೇನೆ ನಾನು ಇದನ್ನ ಬರೋಣ ಸಾಧನೆ ಇಜ್ಜಿ ಅಂಚರೆ ನಮ್ಮ ಮಗಲ್ಲ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಲ್ದಲ್ಲ ಯಾನ್ ಪ್ರಾಕ್ಟೀಸ್ ಮಾಡ್ತಾನೆ ಮಮ್ಮ ಇದನ್ನ ಸ್ಟೆಪ್ಸ್ ಇಂಚು ಆವಡ ಅಂಚ ಹಾಲು ಹಿಂಗೆ ಪಂದು ಕೊರೊಂದಿತ್ತಲ್ಲ ಎಂಕ್ಲಿಗೆ ಈ ಜರ್ನಿಡ್ ಮೊಲ್ಲ ಈ ಜರ್ನಿಡ್ ಮಸ್ತ್ ಜನ ಸಪೋರ್ಟ್ ಮಲ್ದಿರು ಅಲ್ಲ ಅಕ್ಕ ಬಕ್ಕ ಅಲ್ಲ ಅಕ್ಕನ ಕಂಡನಿ ಮಗಲು ಬಕ್ಕ ಅಲ್ಲ ಮೆಗ್ದಿನ ಕಂಡನಿ ಮೆಗ್ದಿ ಬಕ್ಕ ಎನ್ನ ಪಲಯೆ ಎನ್ನ ಪಲಯನ ಬಿಡದಿ ಬಕ್ಕ ಜೋಕುಲು ರೆಡ್ಡೆ ಸಪೋರ್ಟ್ ಮಲ್ದಿರು ಬಕ್ಕ ಮೆಗ್ದಿನ ರೆಡ್ಡೆ ಜೋಕುಲು ಅಕುಲ್ಲ ಬತ್ತು ಗ್ರೂಪ್ ಡ್ಯಾನ್ಸ್ ಮಲ್ದಿರು ಮುನಿಷ್ ಬಕ್ಕ ಫಸ್ಟ್ ಇತ್ತು ಹಾಯ್ ಯಾನ್ ರೀಟಾ ರೋಜನ ಸಿಸ್ಟರ್
ರೋಜಕ್ಕೆ ಎಲ್ಲದಿಂಚೆಲ್ಲ ಆಡಲಿಕ್ಕೆ ಲೈಕ್ ಡ್ಯಾನ್ಸ್ ಮನ್ಪುನ್ ಪಂಡ ಅಂಚಾಲು ಸ್ಕೂಲ್ ಕಾಲೇಜ್ ಮತ್ತು ಡ್ಯಾನ್ಸ್ ಮಂತೊಂದಿತ್ತಲ್ಲ ಅಯ್ಯ ಕಾಲಿಗೆ ಮದ್ಮೆ ಅಂದ ಬ್ರೇಕ್ ಆಂಡ್ ನಡುಟು ಇತ್ತೆಂಗ್ಲೆ ಮಸ್ತ್ ಖುಷಿ ಆವೊಂದುಂಡು ದಯ ಪಂಡ ಅಲ್ಲಿತ್ತೆ ಫಿನಾಲ್ ಡೆವ್ಲಲ್ಲ ಆಲ್ ದ ಬೆಸ್ಟ್ ರೋಜಾ. ಓಕೆ ನಮ್ಮ ಟಿವಿ ಒಂಜಿ ಮಲ್ಲ ವೇದಿಕೆ ಪೋನಲ್ಲಿ ಒಂದಾಕ್ಲೆ ಮಸ್ತ್ ಚಾನ್ಸ್ ಕೊರೊಂದುಂಡು ಬಟ್ ಇಟ್ ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ ಕೆಲವರು ಒಂಜಿ ದಿನದ ಕಾಂಪಿಟೇಷನ್ ದಿಪ್ಪೇರು ಕೆಲವರು ಒಂಜಿ ನೂದು ಒಂಜಿ ವರ್ಷ ಮುಟ್ಟ ನೋ ಒಂದು ಜಸ್ಟ್ ಒಂಜಿ 5 ರೌಂಡ್ಸ್ ಉಪ್ಪುಂಡು 5 ರೌಂಡ್ಸ್ಲ ಬೆಸ್ಟ್ ರೌಂಡ್ಸ್ ಉಪ್ಪುಂಡು ಇಲ್ಲದಕ್ಲೆಗ್ ಚಾನ್ಸ್ ಕೊರ್ಪುಂಡು ಕೊರಿಯೋಗ್ರಾಫರ್ಸ್ನಕ್ಲೆಗ್ ಚಾನ್ಸ್ ಕೊರ್ಪುಂಡು ಅಕ್ಕೊಂಜಿ ಡಾನ್ಸ್ ಗ್ರೂಪ್ದಾಗ್ಲೆಗ್ ಒಂದು ಚಾನ್ಸ್ ಕೊರ್ಪುಂಡು ಪೂರೈಗೆ ಒಂಜಿ ವೇದಿಕೆ ಕೊರ್ಪುಂಡು ಐಟ್ ಮಸ್ತ್ ಅಪ್ರಿಷಿಯೇಟ್ ಮಲ್ಪೆ ನಮ್ಮ ಟಿವಿನ. ಸೊ ಮಾತಾ ನಮ್ಮ ಟಿವಿದ ಸ್ಪಾನ್ಸರ್ ದಕ್ಲೆಕ್ಲ ಟೆಕ್ನಿಕಲ್ ಟೀಮ್ ದಕ್ಲೆಕ್ಲ ಮಸ್ತ್ ಚಿರಋಣಿ ಆದುಲ್ಲೆ. ಥ್ಯಾಂಕ್ ಯು ನಿಖಲ ಒಂದೊಂಜಿ ಪ್ರೋಗ್ರಾಮ್ ನನ್ನೆಲ್ಲ ಮಿತ್ತು ಬರಡು ನನ್ನ ಹತ್ತಿರ ಮಮ್ಮಿ ನಕ್ಲೆ ಇಂಚಿಂದ ಚಾನ್ಸ್ ತಿಕ್ಕಡು ಪ್ರೈಸ್ ತಿಕ್ಕಿ ಜನ ಮಲ್ಲಜ್ಜಿ ಅಕ್ಲ ಟ್ಯಾಲೆಂಟ್ ಒಂಜಿ ಮತ್ತು ತೋಜೋಲಕ ಆವಡು ಪನ್ಪಿನ ಒಂಜಿ ಆಸೆ. ಓಕೆ ನೆಕ್ಸ್ಟ್ಗೆ ಒಂಜಿ ಎಡ್ಡ ಫೇಮ್ ಅಂದು ಪನೊಲ್ಲಿ ಈ ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆ ಅಂಚನೆ ಮಮ್ಮೀಸ್ನಕ್ಲೆಗ್ ಒಂದು ಎಡ್ಡ ವೇದಿಕೆ ಏನ ಅಕ್ಕ ಬಾವ ಏನ ಮೆಗ್ದಿನ ಕಣ್ಣನಿ ಅಕುಲ ಮಸ್ತ್ ಸಪೋರ್ಟ್ ಮಲ್ದೆರು ಎಂಕ್ ಯಾನ ಡ್ಯಾನ್ಸ್ಗೆ ಪ್ರಾಕ್ಟೀಸ್ ಪೋನಿತ್ತನ ಒಂದು ದಿನ ಅಕ್ಕನ ಇಲ್ಲಡನ ಒಂದು ಜನ ಏನ ಮೆಗ್ದಿನ ಇಲ್ಲಡ ಅಂಚೆ ಬುಡ್ದು ಪೋನಿತ್ತೆ ಅಕುಲ ನಮ್ಮ ಜೋಕ್ಲನ ಎಡ್ಡು ತೂತೆರು. ಸೊ ಅಕ್ಲೆಕ್ಲ ಮಸ್ತ್ ಥ್ಯಾಂಕ್ಸ್ ಅಕುಲು ಬ್ಯಾಕ್ ಏನ ಪಿರೋಡಿದ್ದು ಎಂಕ್ ಮಸ್ತ್ ಹೆಲ್ಪ್ ಮಲ್ದೆರು ಅಂಚನೆ ಆಪರ್ಚುನಿಟಿ ಕೊರ್ನ ನಮ್ಮ ಟಿವಿ ದಕ್ಲೆಗ್ ಮಸ್ತ್ ಥ್ಯಾಂಕ್ಸ್ ಈ ಜರ್ನಿ ಡಾಕಲ್ ಮಸ್ತ್ ಸಪೋರ್ಟ್ ಮಲ್ದೇರು. ಥ್ಯಾಂಕ್ ಯು. ಫಿನಾಲೆ ರೌಂಡ್ ಊಟ ಬತ್ತಿನ ರೋಜಾ ಮೇಡಮ್ ಅಂಚನೆ ಹೆಂಗೆ ಸಪೋರ್ಟ್ ಮಾಡ್ತೀನಿ ಪ್ರತಿಯೊರಿಗಿಲ್ಲ ರೋಜಾ ಮೇಡಮ್ ಗಾರ ಹಸ್ಬೆಂಡ್ ದಿನೇಶ್ ಮಸ್ತ್ ಸಪೋರ್ಟರ್ ಅಂಚನೆ ಎಂಕ್ಲ ಅಂಚನೆ ಮಸ್ಟ್ ಏಪ ಪ್ರಾಕ್ಟೀಸ್ ಅಂಚೆ ಬರಕ್ಕೆ ಏನಂತ ರೆಗ್ಲೆ ಅಂತ ಥ್ಯಾಂಕ್ಸ್ ಪನ್ಪೆ ಅಂಚನೆ ಸಪೋರ್ಟ್ ಮಾಡ್ತಂಗೆ ಡಾನ್ಸ್ ಟೀಮ್ದ ಪ್ರತಿಯೊರಿಗಿಲ್ಲ ಅಂಚನೆ ಪಿರನ್ ಸರ್ ಆಶೀಶ್ ಸರ್ ಒಳ್ಳೆರು ಅರೆಗಿಲ್ಲ ಬಟ್ ಇದು ಫೈನಲ್ಗೆ ಸೆಲೆಕ್ಟ್ ಆತ ಮಸ್ತ್ ಹೋಪ್ಸ್ ಉಂಡು. ಓಕೆ ಪ್ರೈಸ್ ಕಣಪ ಪನ್ಪಿನ ಅಂಚನೆ ಹಾರ್ಡ್ ವರ್ಕ್ ಎಲ್ಲ ಸ್ಟಾರ್ಟ್ ಮಲ್ತೊಂದಿಲ್ಲ. ಈ ಸತಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಫೈನಲ್ ರೌಂಡ್ ಕ್ಯಾನ್ ಸೆಲೆಕ್ಟ್ ಆತೆ. ಸೊ ಈ ಸತಿ ಹೋಪ್ಸ್ ದಿತ್ತೆ ಏನು ಬೆಸ್ಟ್ ಕೊರೋಡು ಪಂದು ಕ್ರಾಸ್ ಮೈ ಫಿಂಗರ್ಸ್ ತೂಕ ದಾದಾಪು ನಂದು ಏನೇನು ಏತ್ ಎಫರ್ಟು ನಾವು ಪಾರ್ದು ಏನು ಬೆಸ್ಟ್ ಆ್ಯಂಡ್ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಏನು ಕೊರ್ಪೆ ಯಾನ್ ಎಂಕ್ಲ ಆಲ್ ದ ಬೆಸ್ಟ್ ಪನ್ಪೆ ಬಾಕಿದ ಆಜಿ ಕಂಟೆಸ್ಟೆಂಟ್ ಎಂಕ್ಲ ಆಲ್ ದ ಬೆಸ್ಟ್ ಪನ್ಪೆ. ನೆಕ್ಸ್ಟ್ ಅದ ಪಂಡ ಫೈನಲ್ ಒಂಜಿ ಪನ್ನೋಡು ಪಂಡ ಎಂಗ್ಲ ರೋಜಾ ಮೇಡಮ್ಗೆ ಏನು ಪನ್ನೋದಿಲ್ಲ ಆಲ್ ದಿ ಬೆಸ್ಟ್ ಮೇಡಮ್ ಎಡ್ಡ ಹಾರ್ಡ್ ವರ್ಕ್ ಮಲ್ಪಲೆ ಒಂದ್ರಿಗೆ ಲಾಸ್ಟ್ ಚಾನ್ಸ್ ಫಿನಾಲೆ ನೆಟ್ಟಿರು ಪ್ರೈಸ್ ಪತ್ತೊಂದು ಬರೋಡೆ ಎಂಕ್ಲ ದಾದ ಹೋಪ್ಸ್ ಬಂದಾಗ ಫೈನಲ್ ವಿನ್ ಅಪ್ಪಲ್ಲೊಂದು ಎಂಕ್ಲೆ ಒಂದು ಮಾತಿರಲ್ಲ ಧೈರ್ಯ ಹೋಪ್ಸ್ ಇರಲ್ಲ. ಆಲ್ ದಿ ಬೆಸ್ಟ್ ರೋಜಾ. ಅಮ್ಮ ವಿನ್ ಆಂಡ್ ಏನಂಜಿ ಡ್ರೀಮ್ ಫುಲ್ಫಿಲ್ ಆಪುನ್. ಸೊ ಥ್ಯಾಂಕ್ ಯು ಆಲ್ ದ ವೆರಿ ಬೆಸ್ಟ್. ಆಲ್ ದ ಬೆಸ್ಟ್ ರೋಜಾ. This program is brought to you by Sun Premium Refined Sunflower Oil, powered by Shashi Soap, Shashi Iddalli Koleya Maatelli, Citadel Developers, Sadguru Ayurveda, Gram Flour Soap, co-sponsored by